ఏంటి మరి అవ్వ ఎవరుతున్నారా మరి ಸೋನಿ ಮತ್ತೆ ಹಾಯ್ ಕನ್ನಡ ಬೀಜಿಂದ ಚೂರ್ಲು ರಾದು ಸ್ಕೂಲಿಂದ ತೋಜು ಗೊತ್ತಂತ ಅದು ಕ್ಲಿಯರ್ ಬಂದು ಕನ್ನಡ ಬೀಜಿ ಉಂಟು ತೋಜು ಗೊತ್ತಲ್ಲ ಇಂತ ಸೋನಿ ಬತ್ತೇರು ಸೋನಿ ಹಾಯ್ ಎನ್ನ ವಾಯ್ಸ್ ಕೇಂಡೆ ಹಮೀದ್ ಬರ್ತೇರು ಹಾಯ್ ಸುನೀತಕ್ಕ ಬನ್ನದು ఒక ఆండే చా ಇನ್ನೇ ಕಪ್ಪನ್ ಬಂತೇನೆ ಅದೇ ಪ್ರಕಾಶ್ ಬಂಗೇರ ಬರ್ತೀರ ಹಾಯ್ ಅಮೀದ್ ಬಾರಿ ಸೋಕಾತಾರಿ ಕಾಲೇಜ್ ಸೋಕದಾದಿ ಇತ್ತಲ ಕನೆ ಉಲ್ಲೆ ಲೈವ್ ಗೊಂಜಿ ಲೈಕ್ ಕೊರ್ಲಿ ಭಕ್ತನಾಕ್ಲು ಪ್ರಕಾಶ್ ಬಂಗೇರ ಒಂಜಿ ಲೈವ್ ಗೊಂಜಿ ಲೈಕ್ ಕೊರ್ಲಿ ದೇವಕ್ಕೆ ಅಕ್ಕ ಬರ್ತೇರು ಹಾಯ್ ಮೈಸೂರು ದಸರಾ ಎಂಚುಂಡಿ ಎಂಕ್ಲೆಗ್ಲ ಬರಿಯರುಂಡಿ ಮೈಸೂರುಗು ದಯಾನಂದ್ ಶೆಟ್ಟಿ ಹಾಯ್ ದೇವಕ್ಕೆ ಅಕ್ಕ ಲೈಕ್ ಒಂಜಿ ಲೈಕ್ ಕೊರ್ಲೆ ದಯಾನಂದ್ ಶೆಟ್ಟಿ ಒಂಜಿ ಲೈಕ್ ಕೊರ್ಲೆ ರೇಪ ಬರ್ಪಾರ ಎಂಕ್ಲೆಗ್ ಟ್ರಿಪ್ ಉಂಡಿ ಟ್ರಿಪ್ ಪಂಡ ಟೂರದ ಲೆಕ್ಕೊಂಡು ಅಂಚೆ ಬರಿಯರುಲ್ಲ ಏಪ 14 ಉಂಡು ಬರಿಯರೆ ಅಂಚ ಬೊಕ ದಸರದ ಟೈಮ್ ಬೊಡ್ಚಿಂದ ಮಸ್ತ್ ಜನ ಉಲ್ಲೆರತೆ ಜನ ಆಪೇರತೆ ಇಕ್ ಬೊಡ್ಚಿಂದ ನಿಕ್ಲೆ ಪುರ ಗಮ್ಮತ್ತತೆ ಇರಮುರನಿ ವಿಡಿಯೋ ತೀಯನ ದಸರಾಗ ಪೋಯಿನ ನಿಕ್ಲೆ ಕೈತಲ ಅದು ಎಡ್ಡದೆ ಟ್ರಿಪ್ಪು ಅವೇ ಮೈಸೂರಿಗೂ ಬರಿಯರೇನೆ ಅವು ಮೈಸೂರದನೆ ದೀತೇರು ಅಂಚ ಜಗದೀಶ್ ಅಂಚನ ಹಾಯ್ ಅಕ್ಕ ಪನಬುಲ್ಲೇರು ದೇವಕ್ಕೆ ಅಕ್ಕ ಇಜ್ಜಿ ಒಂತೆ ದೂರ ದೂರ ಉಂಡೆ ನಿಕ್ಲೇದು ಜಗದೀಶ್ ಅಂಚನ್ ಹಾಯ್ ಅಮ್ಮ ಅಮ್ಮ ಬೇ ಪಿದೈಲೇರು ಅಮ್ಮ ಬೈಜೇರು ಪಿದೈಲೇರು ಎಂದೇ ಇಂದು ಪ್ರಕಾಶ್ ಹಾಯ್ ಸುನೀತಕ್ಕ ಹಾಯ್ ಸುಲತಕ್ಕ ನೀರ್ನ ಕಮೆಂಟ್ ಇಜ್ಜಿ ಎನ್ಕ್ಲ ವಿಡಿಯೋಗೆ ಮಸ್ತ್ ದಿನ ದಾನೆ ಇಜ್ಜಿನ ಈರ್ನೊಂಜಿ ಕಮೆಂಟ್ ತಪ್ಪುಜ್ಜಿ ಮಾರ ಅಂಚೆ ಮುರನವರ ಪಂಡೆ ದಾನೆ ಇಜ್ಜಾರಂದು ಪ್ರಕಾಶ್ನ ದೇವಕ್ಕಿ ಫ್ಯಾಮಿಲಿನ ಫ್ಯಾಮಿಲಿ ಪಂಡವೇ ಫ್ಯಾಮಿಲಿ ದಕ್ಕಲಿ ಒಂಜಿ ಬಸ್ ಮಂತದ ಬರ್ಕೊನಿಂದು ದೇವಕ್ಕೆ ಅಕ್ಕ ಆಯ್ ಸುಲತಾಗೆ ಅವೇ ಸುಲತುಲ್ಲ ಮೂಲೆ ಅರಗ ಅದ ಬುದವರು ಕೈ
ರಜಿಕ್ ರಜಿಕ್ ರಿಷು ಹಾಯಿಗೆ ತುಲ್ನಾಡ್ ರೈಡರ್ ಬರ್ತೀರು ಚಾಂಡಿ ಹಾ ಚಾಂಡಿ ದೇವಕ್ಕೆ ಅಕ್ಕ ಮೀಟ್ ಹಾಕಣಂದಿ ಅವು ಟ್ರಿಪ್ ಬಂದಾಗ ಟೈಮೇ ಕೊರಾಯರು ಎಲ್ಲಿ ಕುಂತಿಯರ್ನಿ ಟೂರ್ ಅಂದೇಟು ಬರ್ಪುನೈತೆ ಸೋನಿ ಹಾಯ್ ಪನೊಂದುಲ್ಲೇರು ಜಗದೀಶ್ ಅಮ್ಮ ಹಾಯ್ ಪನೊಂದುಲ್ಲೇರು ಅಮ್ಮ ಇತ್ತವರ ಬತ್ತದ ಪೋಯಿರವೆ ರಜಿಕ್ಕಿ ಅದ ಒಂತೆ ಪ್ರಕಾಶ್ ಮೀನ್ಸ್ ಒಂತೆ ಬಿಸಿ ಬಿಸಿ ಇತ್ತಾರ ಅಂಚ ಕಮೆಂಟ್ ಇಜ್ಜ ಓದರ ಕಮೆಂಟ್ ಪಾಡ್ನ ಹತ್ರ ಬಿಸಿ ಇರು ಹೇಗಿದ್ದೀರಾ ರಜಿಕ್ ಏನೊಂದುಲ್ಲೇರು ನಾವು ಆರಾಮ ತೊಂದರೆ ಇಲ್ಲ ಪ್ಲೀಸ್ ನನಗೂ ಸಪೋರ್ಟ್ ಮಾಡಿ ಸಪೋರ್ಟ್ ಮಾಡುವ ನಿಮ್ಗೆ ನಾನು ಇದು ಮಾಡಿದ್ದೇನಾ ಅಂತ ನೀವು ನಂಗೆ ಒಂದ್ಸಲ ಅಂದ್ರೆ ನನ್ನ ವಿಡಿಯೋಗೆ ಕಮೆಂಟ್ ಹಾಕಿ ಆಯ್ತಾ ಕಮೆಂಟ್ ಹಾಕಿದ್ರೆ ನಾನು ಇದು ಮಾಡಿದೆ ಸಪೋರ್ಟ್ ಮಾಡ್ತೀನಿ ಕಮೆಂಟ್ ಹಾಕಿ ಇಲ್ಲಾಂದ್ರೆ ಗೊತ್ತಾಗಲ್ಲ ಪ್ಲೀಸ್ ನನಗೂ ಸಪೋರ್ಟ್ ಮಾಡಿ ಕೋಡೆದ ಒಂದು ಪ್ಲೇಸ್ ಚೇಂಜ್ ಅಂಚ ಗೋಡೆಟ್ನ ಫೋಟೋ ಇಜ್ಜಿ ಅಕ್ಕ ನಿಮ್ಮ ಮಗಳು ಹಾಯ್ ಅಂದೇ ಮಗಳು ಮುಲ್ಕೊಲ್ಲೇ ಅಲ್ಲಿಗೆ ನೀ ರಜೆ ಅವ್ ದೇವಕ್ಕೆ ಅಕ್ಕಕ್ಕೇನೊಂದಿಲ್ಲ ರಂಜಾಯಿ ಮನ್ ಅವೇ ಅಂಚ ರಜಿಕೆ ಹಾಯ್ ಪನೊಂದುಲ್ಲೇರು ರಜಿಕ್ ಇರೆಗ್ ಬ್ಲೂ ಕೊರಿಯಾವೆ ಹೌದಾ ದಾಖಲೆ ತನ್ನಗಂದು ಪ್ರಕಾಶ್ ಎನ್ನ ಕಮೆಂಟ್ ಮಾತ ಯೂಟ್ಯೂಬರ್ಸ್ ಲೈಕ್ ಮಲ್ಪೇರಿಗೆ ಅಂದಿ ನಾವು ಎಲ್ಲ ಪನ್ಪುನಿ ಮುರೈನವರ ನನ್ನ ಕಮೆಂಟ್ ಇಜ್ಜಿನಿ ಇಜಿ ನಾನು ವಿಡಿಯೋ ಪಾಡೊಟ್ಟಿಗೆ ಕಮೆಂಟ್ ಇರ್ನ ಬರ್ಪುನಿ ಒಂಜಿ ಇರ್ನ ಅಲ್ಲ ಒಂಜಿ ಮಸ್ತಿ ಅಂತ ಒಂಜಿ ಮೂಜಿನಾನಿ ಮಸ್ತಿ ನಾಕ್ಲ ಒಂಜಿ ಎಂಕೊಂಜಿ ಕಮೆಂಟ್ ಒಂಜಿ ಬರ್ಪುನಿ ಅಂಚ ಇನ್ಸ್ಟಾಡ್ ಉಳ್ಳೆ ಮಗಲ್ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಆವಿ ಯಾವು ಮನ್ಪು ಗಾದೆ ಅವಕ್ಕ ಜಗದೀಶ್ ಅಂಚನ ಅಕ್ಕ ಚಾಪ್ ಆಂಡಿ ಚಾ ಬೇಗ ಮಗಲು 8ನೇ ಕ್ಲಾಸ್ ಮಗಲ 5ನೇ ಕ್ಲಾಸ್ ಮಗಲ್ ಇಜ್ಜಿ ಮಗಲ್ ಬೇಲೆ ಪೋಂದುಲ್ಲಾಲು ಮಗಲ್ ಬ್ಯೂಟಿಷಿಯನ್ ಅಕ್ಕ ಚಾಂಡಿ ಜಗದೀಶ್ ಅವು ಪಂಡೇದ ತುಲ್ನ ರೈಡರ್ ರಜಿ ಕಮೆಂಟ್ ಹಾಕೋರು ರಜಿ ಯಾರ ಒಂದು ಉಂಡ ತರ್ಪಂಡ ದೇವಕಿ ಮೈಸೂರು ಒಂದು ಎಪ್ಪುದಾರ వాళ్ళ ಪನ್ಪೇನ್ ಇನ್ಸ್ಟಾಡತೆ ಪ್ರಕಾಶ್ ಓಕೆ ಲಾಗ್ ತೂದು ಕಮೆಂಟ್ ಮಲ್ಪುವೆ ಓಕೆ ಥ್ಯಾಂಕ್ ಯು ಕಮೆಂಟ್ ಮಲ್ಪಲೆ ದೇವಕಿ ಅಕ್ಕ ಜಗದೀಶ್ ಪನೊಂದುಲ್ಲೇರು ಮೇರ್ ಬತ್ತೇರು ಈಸಿ ರೆಸಿಪಿ ಚಾನೆಲ್ದಾರ್ ಹಾಯ್ ಬ್ಲೂ ಕೊರ್ಲಿ ತಿರುಗ ಬ್ಲೂ ಕೊರ್ತಿದೆ ಕೋಡೆ ಅರೆ ಕೊತ್ತುನಾತ ತುಲೆ ಇತ್ತೆ ಬ್ಲೂ ಕೊರಿಯ ಇದೆ ಜಗದೀಶ್ ಅಂಚನ್ ಅಮ್ಮ ದಾನೆಗೆ ಎಂಚೊಲ್ಲೇರು ಅಮ್ಮ ಒಲ್ಲೇರು ಉಂಟ್ಲೆ ಅಮ್ಮ ಅಂತ ಜಿಪಾವೆ ಅಮ್ಮ ಜಗದೀಶ್ ಅಂಚನ್ ಎಂಡಕೇನೊಂದಿಲ್ಲಾರೆ ಅಮ್ಮ ದಾನೆಗೆ ಎಂಚೊಲ್ಲಾರ ನೆನ್ನಮ್ಮನಕೇನು ಅರ ಅಂಚನ್ ಕನ್ಫ್ಯೂಸ್ ಆಪುನು ತುಲ್ನಾಡ ರೈಡರ್ ಹಾಯ್ ಈಸಿ ರೆಸಿಪಿ ಪನೊಂದುಲ್ಲೇರು ಎಂಕ್ ಲೈಕ್ ಕೊರ್ಲೇವೆ 14 ಜನ ಉಲ್ಲಾರು ಒಂಜಿ ಲೈವ್ ಬತ್ತನಾಕ್ಲು ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಉಂಡು ಖಾಲಿ 14 ಜನ ಉಲ್ಲಾರ ಲೈಕ್ ಕೊರ್ಲೆ ದೇವಕಿ ಅಕ್ಕ ಸೌಖ್ಯ ಈಸಿ ರೆಸಿಪಿ ಚಾನೆಲ್ ಹಲೋ ರೈಡರ್ ಪನೊಂದುಲ್ಲೇರು ತುಲೆ ನಮ್ಮ ಬತ್ತೇರು ದೇವಕಿ ಸಿಸ್ ಆಯ್ ಪನೊಂದುಲ್ಲೇರು ಈಸಿ ರೆಸಿಪಿ ದಾರ ದೇವಕಿ ಹಾಯ್ ಪಲ್ಲೆ ಈ ರೈನ್ ಮುಟ್ಟು ಚಮ್ಮ ಹಾಯ್ ಪಲ್ಲೆ ಎಂಚಲ್ಲ ಯಾವ
ಈಸಿ ರೆಸಿಪಿದಾರು ಪನೊಂದುಲ್ಲೇರು ದೇವಕ್ಕಿ ಸಾಯಿ ಪಂದ್ ಸ್ವಾತಿ ಬರ್ತೀರು ಬ್ಲಾಗರ್ ಹಾಯ್ ಅಕ್ಕ ಪನೊಂದುಲ್ಲೇರು ಲೋಕೇಶ್ ಹಾಯ್ ಪನೊಂದುಲ್ಲೇರು ಈಸಿ ರೆಸಿಪಿದಾರು ಪನೊಂದುಲ್ಲೇರು ಹಿಜ್ಜಿ ಪಂದ್ ಪ್ರಕಾಶ್ ಪನೊಂದುಲ್ಲೇರು ಸುಲತಕ್ಕ ಹಾಯ್ ಪಲ್ನಿ ಸುಲತಕ್ಕ ಅವೇ ಸುಲತ ಹಾಯ್ ಪಂಡಾಲು ದೇವಕ್ಕೆ ಅಕ್ಕ ಪನೊಂದುಲ್ಲೇರು ಈಸಿಗೆ ಹಾಯಿಂದ ಈಸಿ ರೆಸಿಪಿದಾರು ಹಾಂಡುಲ್ಲೇರು ಕವಿ ಪಲ್ಲವಿ ಬರ್ತೀರು ಹಾಯ್ ಹಾಯ್ ಮಕ್ಕ ಎಂಚೊಲ್ಲಾರು ಇರಗೊಂಜಿ ಬ್ಲೂ ಏ ಅಮ್ಮ ಇರಗ ಬ್ಲೂ ಕೊರಿಯಾಬೆ ಪವಿಗ್ ಇತ್ತೆ ಒಂತೆ ಇಂಗ್ಲಿಷ್ ಕಲ್ತಾರ ಅಂಚದಾಲೆಜ್ಜಿ ಬೋ ಎಣ್ಣೆ ಯಾನೊಂಜಿ ನೆಡು ಮೊಬೈಲ್ ಬಾರಿ ಬಂಗಾರ ದೀತಿನಿ ಜೋಕುಲು ಕುಟ್ಟು ಕುಟ್ಟದು ಮಾಡುವರು ಅಮಿತ್ ಅವೇ ಇಂಗ್ಲಿಷ್ ಅಂತ ಕಲ್ತೊಂದುಲ್ಲಾರ ತುಳುನಾಡು ರೈಡರ್ ಬ್ಲೂ ಕೊರ್ಪುನ ಎಡ್ಡಂಡಿ ಅವು ಪಂಡದ ಕೊರ್ನೆಡು ಗೊತ್ತಾಯ್ತು ಇದನ್ನು ಗೊತ್ತೇ ಇಜ್ಜಿ ಬ್ಲೂ ಎಂಚ ಕೊರ್ಪುನಿಂದು ದೇವಕ್ಕೆ ಅಕ್ಕ ಪವಿ ಪನೊಂದುಲ್ಲೇರು ಪವಿ ಪಲ್ಲ ಸಿಸ್ ಪನೊಂದುಲ್ಲೇರು ಪ್ರಕಾಶ್ ಯಮುನಕ್ಕ ಎಂಚ್ ಪಿಲಿಬೈಲಿ ಯಮುನಕ್ಕ ಎಂಚೊಲ್ಲೇರು ಎನ್ನ ಅಮ್ಮ ಅಂತೂಲೆ ಪಿಲಿಬೈಲಿ ಯಮುನಕ್ಕ ಸತ್ತೊಂದೋಂದೇರು ಅಮ್ಮ ಹಾಯ್ ಮನ್ಪ್ಲಮ್ಮ ಪ್ರಕಾಶ್ ಆಯಿ ಪಲ್ನಿ ಪ್ರಕಾಶ್ ಆಯಿ ಪಲ್ನಿ ಆಯಿ ಪ್ರಕಾಶ್ ಗೊತ್ತಾಗತ್ತೆ ಆಯಿ ಪನೊಂದುಲ್ಲೇರು ನಮ್ಮ ಪವಿ ಪನೊಂದುಲ್ಲೇರು ಅಮ್ಮ ಪಂದ್ ಆಟ ಕೊಡ್ತೇರು ಅಮ್ಮಗ ಜಗದೀಶ್ ಸಂಚನ್ ದೇವಕ್ಕೆ ಅಮ್ಮ ಪನೊಂದುಲ್ಲೇರು ಜಗದೀಶ್ ಸಂಚನ್ ಪವಿ ಅಕ್ಕ ಹಾಯಿ ಪನೊಂದುಲ್ಲೇರು ಪವಿ ಜಗ್ಗು ಇರು ದಾನೆ ಮೂಲು ಕೇನೊಂದುಲ್ಲೇರು ಜಗ್ಗು ಅಲ್ಲೇರಿಗೆ ನಾ ಜಗದೀಶ್ ಜಗ್ಗೇಂದಾರ ನಾ ತಿರೋಜಿ ಬರ್ಪೇರತ್ತೆ ಜಗ್ಗು ಬಂದ ಆರಣೆಂತೆ ದೇವಕ್ಕೆ ಅಕ್ಕ ಜಗದೀಶ್ ಅವೆಂಜನೆ ಮಾಮಿ ಜೋರುಂಡ ಅಕ್ಕ ದೇವಕ್ಕೆ ಅಕ್ಕ ಹಾಯ್ ಅಕ್ಕ ಪನೊಂದುಲ್ಲೇರು ಯಾವ ಪವಿ ಯಾವ ಕೇನೊಂದುಲ್ಲೇರು ఒక దేవకక్క సౌఖ్య పనందుల్లేరు అమీద్ హాయ్ అమ్మ పనందుల్లేరు అమ్మవే అమ్మ ಅವರ ತೋಪಾಯ ಅಮ್ಮ 2 ಸಲ ತೋಪಾಯ ಅಮ್ಮ ಹಾಯ್ ಹಾಯ್ ಬಂತೇರು ದೇವಕ್ಕೆ ಅಕ್ಕ ಮೈಸೂರು ಲೈಕ್ ಕೊರ್ಲೆ ಬಂದ ಅಂದಿ ಲೈಕ್ ಕೊರ್ ಪೂಜೆರಿ ಮೈ ನಾವು ಏತಕ್ಕೆ ಎಣ್ಣಿ ಲೈಕ್ ಕೊರ್ಲಿಂದ ಅದೇ ಲೈಕ್ ಕೊರಿಯರು ಕುರ ಕಟ್ತೀರಿ ಬತ್ತನಕ್ಲು ಒಂಜಿ ಲೈಕ್ ಕೊರ್ದು ಪೋಲೆ ಪವಿ ಚಾನೆಲ್ ಉಂಡಾವೆ ಪವಿಗೂ ಒಂಜಿ ಪವಿ ಯಾನಿ ಕೆಮನಂದುಲ್ಲಿ ಯಾನೆ ಸೂಪರ್ ಏನು ಯಾವ್ದಕ್ಕ ಪವಿಗ್ ಒಂಜಿ ಬ್ಲೂ ಕೊರ್ಲೆ ಪವಿಗ್ ಬ್ಲೂ ಕೊರಿಯೇ ಪ್ರಕಾಶ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬ್ಯೂಟಿಷಿಯನ್ ನಾನು ನಿಕ್ಕಾದು GM ದುಬೈ ಬರ್ತೀರು ಆಯ್ ಸಿಸ್ ಪನೊಂದು ರೆಸಿಪಿದಾರು ಪವಿ ಸಿಸ್ ಹಾಯ್ ಪನೊಂದುಲ್ಲೇರು ಬೊಕ್ಕ GM ದುಬೈ ಪನೊಂದುಲ್ಲೇರು ಲೈಕ್ ಡನ್ ಪಂದ್ ಪವಿಕ್ ಏನೊಂದುಲ್ಲೇರು ಈ ಎಂಚ ಉಲ್ಲಾರ್ ಪಂದ್ ಜಗದೀಶ್ ಸಂಚನ್ ಪವಿ ಅಕ್ಕ ಚಾಂಡೆಕ್ ಏನೊಂದುಲ್ಲೇರು ದೇವಕ್ಕೆ ಅಕ್ಕ ಜೋಕ್ಲೆಗ್ ರಡ್ಡ್ ಪಾಡ್ಲೆ ಪನೊಂದುಲ್ಲೇರು ಅಂದಿಗೆ ಜೋಕ್ಲೆಗ್ ರಡ್ಡ್ ಕೊರಡು ಜೋಕುಲ್ದುಲೆ ಎನ್ನ ಮೊಬೈಲ್ ನಾನು ಬಾರಿ ಬಂಗಾಡು ಕುಲ್ಲ ಅವನು ಐನು ಮನ್ಪ GM ಕಮ್ಯುನಿಟಿಯಲ್ಲಿ ಪೋಸ್ಟ್ ಇದೆ ಲೈಕ್ ಮಾಡಿ ಎಲ್ಲರೂ ಜೋಡಿ ಪೋಸ್ಟ್ಗೆ ಪನೊಂದುಲ್ಲೇರು ಪವಿ ಪನೊಂದುಲ್ಲೇರು ಚಾತುಜಿ ಬೇಲೆರ್ದು ಬತ್ತಿನಿ ಪನೊಂದುಲ್ಲೇರು ಪವಿ ಅಮ್ಮಗ ಆರ್ಟ್ ಕೊರೊಂದುಲ್ಲೇರು ತುಳುನಾಡ ರೈಡರ್ ನಮಸ್ಕಾರ ಅಮ್ಮ ಪನೊಂದುಲ್ಲೇರು ಅಮ್ಮ ಕುಲೊಂದೇರುಂದಿ ಮುಲ್ಪ ಹ್ಯಾಪಿ ಲೈಫ್ ಬತ್ತೇರು ಆರು ಹಾಯ್ ಸಿಸ್ ಪನೊಂದುಲ್ಲೇರು ಇಸಿದೆ ಸಿಕ್ಕಿದಾರ ಪನೊಂದುಲ್ಲೇರು ಅಮ್ಮ ಮುಬೀನ ಹಾಯ್ ಪಲ್ಲೆ ಮುಬೀನಾಗ ಹಾಯ್ ಪಲ್ಲೆ ಅಮ್ಮ ಒಂಜಿ ಹಾಯ್ ಪಲ್ಲೆ ಹಾಯ್ ಜೋರ್ ಪಲ್ಲೆ ಹಾಯ್ ಇಂಚ ಕೈಟ್ ಬನ್ನಡಮ್ಮ ಕೈಟ್ ಬನ್ನಡು ರಡ್ಡ್ ಕೈಟ್ಲ ಪನೊಂದುಲ್ಲೇರು
ಆರು ಒಂಜಿ ಕೈಟ್ ಅತ್ತ ರೆಡ್ ಕೈಟ್ ಕೊರೊಂದುಲ್ಲೆ ಆಯ್ ಆಯ್ ಪಂಡದು ಜ್ವರ ಹ್ಯಾಪಿ ಲೈಫ್ ಪಣಂದುಲ್ಲೆ ಗುಡ್ ಈವ್ನಿಂಗ್ ಪಂದು ಸಿಸ್ ಪಂದು ಹಮೀದ್ ಪನಂದುಲ್ಲೇರು ಎಂಜ ಓ ದೇವರೇ ಆದದಿ ಏ ಉಂತಿಯಾ ಹಾವಿ ಪನೊಂದುಲ್ಲೇರು ಹ್ಯಾಪಿ ಮುದ್ದು ಪಂದು ನಿಂಚನ ವೈಆರ್ಕೆ ಬಂದ ಮ್ಯೂಸಿಕ್ ಸ್ಟುಡಿಯೋ ವೈಆರ್ಕೆ ಮ್ಯೂಸಿಕ್ ಸ್ಟುಡಿಯೋದಾರು ಹಾಯ್ ಸಿಸ್ ಪನೊಂದುಲ್ಲೇರು ಏ ಬತ್ತನಕ್ಲು ಒಂಜಿ ಲೈಕ್ ಕೊರ್ಲೆನ್ನ ಲೈವ್ಗು ಹ್ಯಾಪಿ ಲೈಫ್ ದಾರ್ ಬನೊಂದುಲ್ಲೇರು ಹಾಯ್ ಪವಿ ಪಂದು ದೇವಕ್ಕೆ ಅಕ್ಕ ಮೈಸೂರು ಮೀಟ್ ಅಕ್ಕ ಅವೇ ಪನೊಂದುಲ್ಲೇರು ಮೈಸೂರ್ಗು ಮೀಟ್ ದಾದನೆ ಪಂಡ ಎಂಕ್ಲು ಗೊತ್ತುಜ್ಜಿ ಎತ್ತು ರಾತ್ರಿ ಬರ್ಪುನಿಗೆ ಗೊತ್ತುಜ್ಜಿ ದಾದ ಕಾಂಡೆ ನಂಗಲ್ಪ ಇದು ಅಪ್ಪನ ಎಂಚಿನ ಗೊತ್ತುಜ್ಜಿ ಎಂಕ್ ದಾದ ಪಂಡದು ತಂಡ ಟೂರು ತಂದಿಟ್ಟು ಬರ್ಪುನೆ ಎಂಕ್ಲೆ ಬರ್ಪುನೆ ಅಂಡ ಮೀಟ್ ಆತೋಲಿ ಪಾತೆರ್ದೋಲಿ ಮೈಸೂರ ಅನ್ವಾರ ಪವಿ ಪನೊಂದುಲ್ಲೇರು ಆರು ಜಗ್ಗು ಇಜ್ಜೆರಿ ಆರು ಬಿಸಿ ತೋಜೋಡು ಪನೊಂದುಲ್ಲೇರು ಅಂದ ಅವೇ ಕೊಡೆ ಬೈದೇರು ಲೈಕ್ ಡನ್ ಸಿಸ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಲೈಕ್ ಕೊರ್ಲೆ 13 ಜನಲ್ಲರೆ ನಾ ಲೈವ್ ಗೊಂಜಿ ಲೈಕ್ ಕೊರ್ದು ಪೋಲೆ ಫೋನ ಗೊಂಜಿ ಲೈಕ್ ಕೊರ್ದು ಅಲ್ಲೇ ಮರಪ್ಪ ಅಂದ್ರೆ ಬಂದಾಗ ನಿಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಮರಕ್ಕೆ ಹೋಗುನದು ಲೈಕ್ ಕೊರಿಯರ ನಟ್ಟೋಡಿ ಅಂದೆ ಲೈಕ್ ಕೊರ್ಲೆ ಅಂದೆ ಪವಿಕೆ ಏನೊಂದುಲ್ಲೇರು ಪುಚ್ಚೆ ಓಲು ಉಂಡು ಪಂದು ತುಲ್ನಾಡ್ ರೈಡರ್ ಪಂದ್ರೆ ಅಮ್ಮ ಒಂತೆ ಪಾತಿರ್ಲಿ ಅಮ್ಮಡ ಪಾತೆರ್ ಪಾವೆ ಅಮ್ಮ ತುಲಿ ಅಲ್ಪ ಎನ್ನ ಅಮ್ಮ ತೂಲಿ ಮೊಬೈಲ್ ಹೊತ್ತಿರು ತುಲಿ ಅಂದ್ರೆ ಮೊಬೈಲ್ ಕೊಡ್ತೀರ ಅವಲ ಆರು ಮೊಬೈಲ್ ಎಂಚ ಪತ್ತದಿರು ಗೊತ್ತುಂಡೆ ಉಲ್ಟ ಮೊಬೈಲ್ ಪತ್ತದಿನಿ ಅವು ಉಲ್ಟಮ್ಮ ಎಂಚ ಪತ್ತರು ಉಲ್ಟ ಅಂಚ ಪತ್ತಲಿ ಐ ನೀರು ಓಡ ಉಜ್ಜುನಿ ಅವು ಅಲ್ಲಿ ಹಾಕಾಳ್ಕಾಲು ಅವ್ರು ಉಜ್ಜೊಂದುಲ್ಲೇರು ಅವು ಹಲೋ ಗುಡ್ ಮಾರ್ನಿಂಗ್ ದುಬೈ ಪನೊಂದುಲ್ಲೇರು ತುಲ್ನಾಡ್ ರೈಡರ್ ಸ್ಕಿಪ್ ಹ್ಯಾಪಿಗ್ ಬ್ಲೂ ಕೊರ್ಲೆ ಪನೊಂದುಲ್ಲೇರು ಕೊರ್ಪೆ ಅರೆ ಕೊರ್ತು ಜಾನ ದಿನ ಲೈವ್ ಉಂಡೆ ಸಿಸ್ಕೆಂದು ಇಜ್ಜೆ ದಿನ ಮನ್ಪುಜಿ ಏ ಪಂಡಲವರು ಬರ್ಕಂದು ಕೋಡೆನಿ ಕೊಂಚ ಬರ್ತೇನೆ ಪ್ರಮಿಗ್ದಿಲ್ಲೇರ ಅಂಚ ಬರ್ತೇನೆ ಅಂಚ ಪವಿ ಪನೊಂದುಲ್ಲೇರು ಹಾಯ್ ಬೇಬಿ ಬಂದು ತುಲ್ನಾಡ್ ರೈಡರ್ ಸಪೋರ್ಟ್ ಮಲ್ತೊಲ್ನೆ ಪೂರೆಕ್ ಸಬ್ಸ್ಕ್ರೈಬ್ ಮಂತೊಲ್ನೆ ನಿಕ್ಲು ಏರ್ ಹೊಸ ಚಾನೆಲ್ ಅಕ್ಲು ಕನೆಕ್ಟ್ ಆಲೆ ನಿಕ್ಲು ಕನೆಕ್ಟ್ ಆರ್ ಪನ್ನೆಂಜು ನಿಕ್ಲು ಅಕ್ಲನ ವೀಡಿಯೋಸ್ಗು ಅದೆಲ್ಲ ಹಾಯ್ ಮಂತದು ಸೂಪರ್ ಅಂದಲ್ಲ ಕಮೆಂಟ್ ಮಾಡ್ಲಿ ಅಕ್ಲು ಕನೆಕ್ಟ್ ಆಗ್ತೇವೆ ನಿಕ್ಲಿಲ್ಲ ನಾವಿನ್ನ ಫಿಲಿಕ್ಸ್ ಅಮ್ಮ ಅಕ್ಕ ನಮಸ್ತೆ ಪನೊಂದುಲ್ಲೇರು ಮನೀಶ್ ಭಂಡಾರಿ ಬತ್ತೇರು ಹಾಯ್ ಅಕ್ಕ ಬಯ್ಯದ ಚಾ ಅಂಡಕ್ಕೆ ಏನೊಂದುಲ್ಲೇರು ಬಯ್ಯದ ಚಾ ಅಂಡಿ ಬಯ್ಯದ ಎಂಗ್ಲ ಬೇಗ ಚಾ ಪುನು ತುಲ್ನಾಡ್ ರೈಡರ್ ಪವಿ ಅಕ್ಕ ಪಂಡ ತೆಲ್ತೊಂದುಲ್ಲೇರು ಅಮೀದ್ ಪನೊಂದುಲ್ಲೇರು ಇನಿ ಮೂಲು ಬಾರಿ ಬರ್ಸ ಅಂದೆ ಮುಲ್ಪ ಬರ್ಸೆಜ್ಜಿ ಮುಲ್ಪ ದಾಲ ಬರ್ಸನೆಜ್ಜಿ ಹ್ಯಾಪಿ ಲೈಫ್ ಪನೊಂದುಲ್ಲೇರು ಸೂಪರ್ ಸಪೋರ್ಟ್ ಪಂದು ಬಿಸಿ ರೆಸಿಪಿದಾರ್ ಪನೊಂದುಲ್ಲೇರು ಡೈಲಿ 7 PM ನನ್ನ ಲೈವ್ ಐದು ಲೈವ್ ಉಂಡು 7 ಒಂಜಿ ಕೊಂಜಿ ಇಂದು ಪರಿಕೇನೇರು ಇತ್ತಂಗೆ ದಾದ ಗೊತ್ತುಂಡೆ ಇತ್ತೆ ಎಂಗ್ಲ ಪುರ ವಾಚವರ ಆತನ ಹಾಕ್ಲಿ ಎಂಗ್ಲ ಕಾಸು ಬರ್ಪನಾಕ್ಲ ಅಂಚಂದ ಅಕಲು ಬೇತಕಲ ಲೈವ್ ಬರ್ತನದಲ್ಲ ಪ್ರಾಬ್ಲಮ್ ಉಂಡೆ ದಾದ ಗೊತ್ತು ಜನ್ನ ಮುರನಿ ಒಂಜಿಕೆ ವ್ಯೂಸ್ ಆತನ ಏನ ಇತ್ನೇಟ್ ಅಂಚ ಆತಜಿ ಪಂಡ ಪೂರನಲ್ಲ ಲೈವ್ಗೂ ಸಪೋರ್ಟ್ ಮಾಡ್ತಾರೆ ಬರೋದಿತ್ತೆ ಗೊತ್ತಾಗ ಲೈವ್ ಬಂದಾಗ ಅಂಚ ಮುರೇಂತು ನಗನ್ನ ಒಂಜಿಕೆ ಆಯ್ನ ವ್ಯೂಸ್ ಸಡನ್ ಆಜಿನದಕ್ಕೆ ಬರ್ತನೆ ಎನ್ನ ಇತ್ನೇಟ್ ಅಂಚ ಆತಜಿ ಎಂಕ ದಾದ ಅಂಚ ಲೈವ್ಗೆ ಅನ್ ಪೂಪನಿತ್ತೆ ಕಮ್ಮಿ ಮಂತನೆ ಅಂಚ ಮಾತಿರ್ನೇಕಲ್ಲ ದಾಯ ಗೊತ್ತುಜಿ ನಾ ಇಟ್ಟು ಮಿನಿ ಪ್ರಾಬ್ಲಮ್ ಉಡ ಅಂಚ ಅಂಡ ಅಂದ್ ಗೊತ್ತುಜಿ ಅವೊಂಜೇರೆಗ್ಲ ಗೊತ್ತಿತ್ತನ ಪಲ್ಲೆವೆ ಇಟ್ಟದಲ್ಲ ಪ್ರಾಬ್ಲಮ್ ಉಂಡ ಎಂಕ್ಲ ಅಂಚ ನಿಕ್ಲ ಲೈವ್ಗು ನಿಕ್ಲಿತ್ತೆ ಬರೋಲಿ ಎನ್ನ ಲೈವ್ಗು ಯಾನು ಬೇಕಾಗ್ಲ ಅಂಚ ಲೈವ್ ಬೇಕಾದ್ರೆ ದಾಲ ಅಂದು ಅಂತಾರೆ ಆಪುಂಡ ಅಂದು ಒಂಜಿತ್ತನಕ್ಕೆ ಪಲ್ಲೆ ಎಂಕ ದಾದ ಅಂಡದು
ನಿಕ್ಲೆನ ಪುಚ್ಚೆ ಸೂಪರ್ ಉಂಡಾವೆ ಎಂಗ್ಲ ಪುಚ್ಚೆ ಸೂಪರ್ ಎಂಗ್ಲ ಪುಚ್ಚೆ ಅಂದಿ ಶೋಕುಂಡು ಪುಚ್ಚೆ ರಡ್ಡಿ ಕಿನ್ನಿ ಸೇಲ ಅಂಡವು ಪವಿ ಪನೊಂದುಲ್ಲೆರ್ ಆಯ್ ತುಳುನಾಡು ಸಪೋರ್ಟ್ ಮನ್ಪ್ಲೆ ಮಾರ್ರೆ ಪಂದ್ ಆರು ಸಪೋರ್ಟ್ ಮನ್ಪೆಡಿ ಪೂರೈಕ್ಲ ತುಳುನಾಡು ರೈಡರ್ ಪಂಡ್ಲೆರ್ ಅಮ್ಮ ಬೀಡ ಬೋಡೆ ಅಮ್ಮ ಬೀಡ ತಿನ್ಪುಜೇರಿ ಅಮ್ಮ ಬೀಡ ಪುರದಾಲ ತಿನ್ಪುಜೇರು ಬೇರೆ ಬರ್ತೇರು ಕಾಸ್ಟಲ್ ತುಳುನಾಡು ಅವೇತ ಸರಿಯತ್ತ ಕೋಡೆ ಪಂಡನೆ ಕಾಸ್ಟಲ್ ತುಳುನಾಡು ಹಲೋ ಪನೊಂದುಲ್ಲೆರ್ ಯಾಫಿ ಲೈಫ್ ಟೈಮ್ ಪನೊಂದುಲ್ಲೆರ್ ಸೂಪರ್ ಸಪೋರ್ಟ್ ಉಡುಲ್ಲೆರ್ ತುಳುನಾಡು ರೈಡರ್ ಪನೊಂದುಲ್ಲೆರ್ ಪವಿ ಸಬ್ಸ್ಕ್ರೈಬ್ ಮಲ್ತೆ ಎಂಕ್ ಎನ್ನ ಲೈವ್ಗೂ ಒಂದು ಲೈಕ್ ಕೊರ್ಲಿ ಒಂಜಿ ಬತ್ತನಾಕ್ಲು ಪವಿ ಪನೊಂದುಲ್ಲೆರ್ ವಾಚ್ ಕಮ್ಮಿ ಉಂಡು ಎಂಕ್ ವಾಚ್ ಕೊರ್ಲಿ ಪಂದ್ ಏನಮ್ಮ ತುಲಿ ಕಾಸ್ಟಲ್ ಪನೊಂದುಲ್ಲೆರ್ ತುಳುನಾಡು ಪನೊಂದುಲ್ಲೆರ್ ಹೆಲೋ ಪಂದ್ ಹ್ಯಾಪಿ ಲೈಫ್ ಪನೊಂದುಲ್ಲೆರ್ ಸೂಪರ್ ಸಪೋರ್ಟ್ ಉಡುಲ್ಲೆರ್ ಪವಿ ಪನೊಂದು ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ಎಲ್ಲ ಕೊರ್ಪೆ ಪನೊಂದುಲ್ಲೆರ್ ತುಳುನಾಡು ರೈಡರ್ ಎಲ್ಲ ಕೊರ್ಲೆ ರಿಟರ್ನ್ ಪವಿ ಅಕ್ಕ ಅಂತ ಪನೊಂದುಲ್ಲೆರ್ ಪವಿ ಪನೊಂದುಲ್ಲೆರ್ ಫ್ರೀ ಇತ್ತಂಡ ಎನ್ನ ಲೈವ್ಗು ಬಲೆ ಪಂದ್ ಯಾನೊಂಜಿ ಕೇಳ್ನೆ ಏರು ಇಲ್ಲ ರೆಡ್ ಗೊತ್ತಿತ್ತು ನಾಕ್ ಲಕ್ಕಲೊಂಜಿ ಕೇಳ್ನೇವಿ ಅಂದ ದಾಲ ಪೂಜಿ ಸಿಸ್ ಬರೋಲಿ ಅವಿಟ್ಟು ದಾಲ ಆಪುಜಿ ಸಿಸ್ ಅಂದೆ ಎಂಕ ದಾದನ ಗೊತ್ತುನೆ ಊರ ನಾನು ಮಸ್ತ್ ಜನ ಇಂಚತ್ತ ಒಂಜಿ ವಾರದಿಂಚ ಪೂರನ ಲೈವ್ ಪೋಂತೆ ಆಡ ಎನ್ನ ದಾದನ ವ್ಯೂಸ್ ಆಯನ ಕಮ್ಮಿ ಆಪುನ ಪಂಡ ಯಾನ್ ಇತ್ಲಡ ತೂತಿಜ್ಜಿ ಬಾಕಿದ ತೆಂಚ ಬರ ಸಬ್ಸ್ಕ್ರೈಬ್ ಪೋಪುನು ಕರೆಕ್ಟ್ ಅಂಡ ವ್ಯೂಸ್ ಆಯನ ನಮ್ಮ ವಿಡಿಯೋಗ್ ವ್ಯೂಸ್ ಆಯನ ಕಮ್ಮಿ ಆಪುನ ಅಂತೀನಿ ಪಂಡೆನ್ನ ಒಂಜಿಕೆ ಆಯನ ವ್ಯೂಸ್ ಸಡನ್ ಒಂಜಿ ಆಜುನು ದೇಗ ಬರ್ತೇನೆ ಎಂಕ ಐದು ಬೊಕ್ಕ ದಾದನ ಲೈವ್ಗು ಬಂದಾಗ ಪೋಡಿಗೆ ಬೊಕ್ಕಲ ಒಂಜಿ ಬರ್ಪೆ ಕಾಲಿ ಒಂಜಿ ಆಯಿ ಮನಸ್ಸನ ಚಾಂಡಕ್ಕೆ ಎಂದು ಪೋಪೆ ಆತಿ ಅಂಚ ಐತ ಮಿನದಾಲಂದು ಉಂಡ ಪೋಡಿಗೆ ಅನ್ನು ಗೊತ್ತು ಜಂಕ ಐತ ಬಗ್ಗೆ ದಾದ ಪಂಡದೆ ಪುಚ್ಚೆ ಪೋನಾಗ ಈರ್ ಬುಲಿಪ್ಪುನತಿ ಸಿ ಎಂಕಲ್ಲ ಬೇಜಾರ ಅಂದಿ ಅವು ಪುಚ್ಚೆ ದಾದ ಗೊತ್ತು ನೀವು ಮಸ್ತ್ ಇಂದೇಟಿತ್ತನತೆ ಅವು ಮಸ್ತ್ ಬೇಜಾರಾಪುನು ಕೊರ್ನಾಗ ಅಂಚ ಪವಿ ಪನೊಂದುಲ್ಲೆರ್ ತುಳುನಾಡು ಒರಂಬಾಗ ಲೈವ್ ಉಂಡು ಬಲೆ ಪಂದ್ ಮನೀಶ್ ಭಂಡಾರಿ ಸೈಡ್ ಈರ್ ನಿಕ್ಲೆನ ಅಕ್ಕ ಈರ್ನ ಮಗಲ ಸೈಡ್ ಅವು ಮಗಲ್ ಪಾಯಲ್ ಒಂದು ಏನ ಮೆಗ್ದಿ ಈ ಸೈಡ್ ಕುಲ್ದನಿ ಮೆಗ್ದಿಲ್ಲ ಬೊಕ್ಕ ತುಳುನಾಡು ರೈಡರ್ ಪಂದರ್ ಹ್ಯಾಪಿ ಲೈಫ್ ಟೈಮ್ ಸಬ್ಸ್ಕ್ರೈಬ್ ಮಲ್ತೆ ಎಲ್ಲ ರಿಟರ್ನ್ ಕೊರ್ಲೆ ಪನದುಲ್ಲೆರ್ ಪವಿ ಪನೊಂದುಲ್ಲೆರ್ ಒರ್ಂಬ ಲೈವ್ ಉಂಡು ಬಲೆ ಪಂದ್ ಪವಿ ಪನೊಂದುಲ್ಲೆರ್ ಅಮ್ಮ ದಾದೆ ನಿಲ್ಕುನು ಅಮ್ಮ ಏರು ತೋಜುನುಂದು ಅಮ್ಮ ಏರ್ದ ನಿಕ್ಲು ಪಾತೆರ್ನು ಏರು ತೋಜುನುಂದು ನೆಲ್ಕುನಮ್ಮ ಹ್ಯಾಪಿ ಲೈಫ್ ಪನೊಂದುಲ್ಲೆರ್ ಓಕೆ ತುಳುನಾಡು ಪನೊಂದುಲ್ಲೆರ್ ತುಳುನಾಡು ಓಕೆ ಪವಿ ಪನೊಂದುಲ್ಲೆರ್ ಮನೀಸ್ ಆಯಿ ಪಂದ್ ಹ್ಯಾಪಿ ಲೈಫ್ ಪನೊಂದುಲ್ಲೆರ್ ನನಗೂ ಬ್ಲೂ ಕೊಡಿ ಸಿಸ್ ಪವೀರೆಗ್ ಬ್ಲೂ ಕೊರಿಯಾವೆ ಅಮೀದ್ ಪನೊಲ್ಲೆರ್ ಅಮ್ಮಗ್ ಐಸ್ ಕ್ರೀಮ್ ಕೊನತ್ತಾರ ಅಮ್ಮಗ್ ಐಸ್ ಕ್ರೀಮ್ ಕನತ್ತಜಿ ಐಸ್ ಕ್ರೀಮ್ ಅಮ್ಮ ಮುರಾಯಿನ ಪುರ ತಿಂತೀರು ಅಮ್ಮಡ ಕೇಳ್ನೆ ಅಮ್ಮ ಮಲ ಐಸ್ ಕ್ರೀಮ್ ಕಂತ ಕೊಡ್ತೆ ಅದೆಲ್ಲ ಪೋಪುನಿಗೆ ತುಳುನಾಡು ರೈಡರ್ ಹ್ಯಾಪಿ ಲೈಫ್ ಬ್ಲೂ ಕೊರ್ಲೆ ಪನೊಂದುಲ್ಲೆರ್ ಹ್ಯಾಪಿ ಲೈಫ್ ಕೊರ್ತದ ಕೊರಿಯ ಯಾರಿಗ್ ಅಮೀನ ಬತ್ತೀರ್ ಹಾಯ್ ಪನೊಂದು ಒಂಜಿ ಲೈಕ್ ಕೊರ್ಲೇವೆ ಅಮೀನ ಒಂಜಿ ಬತ್ತನ ಪೊಸತ್ ಬತ್ತನಾಕ್ಲು ಪೂರ ಒಂಜಿ ಲೈಕ್ ಕೊರ್ಲೇವೆ ನಾ ಲೈವ್ಗು ಹ್ಯಾಪಿ ಲೈಫ್ ಸೂಪರ್ ಸಪೋರ್ಟ್ ಉಡುಲ್ಲೆರ್ ಯಾನಂಚ ಮುರಣಿ ಅಂಚ ಪೋಡಿಗೆನಿ ಎಂಗ ದಾದ ದಿಪ್ಪು ಲೈವ್ಗ್ ದಾನೆ ಬೈ ಒಂದು ಬೇತಕ್ಲಂದೆಕ್ ದಾನೆ ಬರಿಯರ ಅಂತನ ಎನ್ನ ವ್ಯೂಸ್ ಕಮ್ಮಿ ಆಂಡ ಅಂಚ ಪುರ ಪೋಡಿಗೆ ಆಂಡ್ ದಾದ ಒಂಜೊಂಜಿ ದೀಪುನು ಗೊತ್ತಾಂಡ ಅಂಚ ದಾದನ ಇದ ಬಗ್ಗೆ ಗೊತ್ತಿತ್ತು ನಂಡ ಆವು ಗೊತ್ತಿಪ್ಪು ಜತೆ ದೇವಕ್ಕೆ ಅಕ್ಕ ಇನಿ ಪೂಜೆ ಇತ್ತಂಡು ದುರ್ಗಾ ಪೂಜೆ ಲೈವ್ ತೀಯೆ ಯಾನ್ ಲೈವ್ ಬತ್ತಿತ್ತೆ ಇರ್ನ ದುರ್ಗಾ ಪೂಜೆ ಲೈವ್ ತೀಯೆ ಕಮೆಂಟ್ ಮಂತೆ ಅಮೀನ ಓಕೆ ಪನೊಂದುಲ್ಲೆರ್ ಥ್ಯಾಂಕ್ ಯು ಮನೀಸ್ ನಮಸ್ಕಾರ ಪವಿ ಅಕ್ಕ ಪನೊಂದುಲ್ಲೆರ್ ಮನೀಸ್ ಎನ್ಕ್ ಲೈವ್ಗ ಲೈಕ್ ಕೊರ್ಲೆ ಒಂಜಿ ಹ್ಯಾಪಿ ಲೈಫ್ ಪನೊಂದುಲ್ಲೆರ್ ಸೂಪರ್ ಸಪೋರ್ಟ್ ಉಡುಲ್ಲೆರ್ ಕೋಸ್ಟಲ್ ತುಳುನಾಡು ಬರೋದುಲ್ಲೆರ್ ಬಾಲೆಗ್ ತೆಮ್ಮ ನಾನು ಏರಿಗೆ ಅಲೆಗ ಅಲೆಗ್ ತಿನ್ಪುನ ಕೋಲ್ಡು
ಕೋಲ್ಡ್ ಪೂರ ಜಾಸ್ತಿ ಅಪ್ಪ ನಮ್ಮ ಫ್ಯಾನ್ ಬಾಟ್ಲಮ್ಮ ತುಳುನಾಡು ಪರಂದರೆ ಸಿಟಿ ಓಲಾಕೇನೊಂದುಲ್ಲೇರು ಆತಾನೆ ಬೈಜೇರಿ ಯಾರು ಸುಜನನ್ ಜೈನ್ ಸುಜನ್ ಜೈನ್ ಅಲ್ಪ ನವರಾತ್ರಿ ಪೂಜೆ ಇಜ್ಜೆ ಉಂಡಿ ಪೆಂಕ್ಲಾಂಕ ಕುದ್ರೋಳಿ ಪುರ ಗೌಜಾತೆ ಸುಜನ ಒಂಜಿ ಬಂದ ಹಂಗೆ ಲೈವ್ ಕೊರ್ಲೇವೆ ಕೋಸ್ಲ ತುಳುನಾಡು ಪನ್ನೊಂದುಲ್ಲೆ ರೈಡರ್ ಉಳ್ಳೆ ಯಾನನ್ ಮನೀಸ್ ಪನ್ನೊಂದುಲ್ಲೆ ಲೈಕ್ ಪುರಿಯೆ ಥ್ಯಾಂಕ್ ಯು ಸೂರಜಸ್ ಹ್ಯಾಪಿ ನವರಾತ್ರಿ ಪನ್ನೊಂದುಲ್ಲೆ ರೀ ಸೇಮ್ ಟು ಇರೆಗ್ಯುಲ ಎಂಕೊಂಜಿ ಸೂರಜ್ ಒಂಜಿ ಲೈಕ್ ಕೊರ್ಲೆ ತುಳುನಾಡು ರೈಡರ್ ಪಂದ್ರೆ ಸಿಟಿ ಚಾ ಪರಿಹಾರ ಅಮೀನಾ ಅಕ್ಕ ಲೈವ್ ಸೂಪರ್ ಪನೊಂದುಲ್ಲೇರು ಒಕ್ಕ ಮಸ್ಸಚ್ಚು ಬತ್ತೀರು ಹಾಯ್ ಪನೊಂದು ಮಸ್ಸಚ್ಚು ಒಂಜಿ ಲೈಕ್ ಕೊರ್ಲೆ ಕೋಸ್ತ ತುಳುನಾಡು ಬತ್ತೀರು ಉಮಿಲ್ ಉಂಡ ಐಕ್ ಫ್ಯಾನ್ ಪಾಡ್ನಿ ಎಬ್ಬೋ ಇಜ್ಜಿ ಉಮಿಲಿರ್ದು ಜಾಸ್ತಿ ಸಿಕ್ಕಿ ಮಸ್ತ್ ಸೆಕೆ ದೇವಕೆಕ್ಕ ಪೊಪ್ಪ ಪನೊಂದುಲ್ಲೇರು ಇನಿ ಬ್ಲೂ ಕೊರ್ಪುಜಾರ ದೇವಕೆಕ್ಕ ಪೋಪೆ ಪನೊಂದುಲ್ಲೇರು ಪೊಪ್ಪೆ ಅನ್ನೋದು ಅವು ಎಂಕ್ ಕನ್ನಡ ಕಡಂಚನ್ ರಡ್ ಸ್ಪೆಲ್ಲಿಂಗ್ ತೋಜು ಏ ದೇವಕೆಕ್ಕ ಬ್ಲೂ ಕೊರ್ಪುಜಾರಕ್ಕೆ ದೇವಕೆಕ್ಕ ದಾನೆ ಪೋಪುನಿ ಉಂತಲಿ ಒಂಚೂರು ಒಂದು 5 ನಿಮಿಷ ಉಂತಲಿ ಸೂರಜ್ ಮಾ ದುರ್ಗಾ ಉಂಟು ಅವು ತುಳುನಾಡು ರೈಡರ್ ಮನೀಸ್ ಅನ್ನ ಸಬ್ಸ್ಕ್ರೈಬ್ ಆಯೆ ಎಲ್ಲ ರಿಟರ್ನ್ ಕೊರ್ಲೆ ಪನೊಂದುಲ್ಲೇರು ಎಂಕ್ ಯಾನಿರಲ್ಲ ಸಬ್ಸ್ಕ್ರೈಬ್ ಆದಿಜ್ಜು ನಿನ್ನ ವಿಡಿಯೋಗು ಕಮೆಂಟ್ ಮನ್ಪುಲೆ ಅಸ್ಮಾ ಬೆಲ್ಲಪ್ಪ ಹಾಯ್ ಪನೊಂದುಲ್ಲೇರು ದೇವಕ್ಕೆ ಅಕ್ಕ ಬ್ಲೂ ಕೊರ್ಲೆ ಪನೊಂದುಲ್ಲೇರು ಏರಿಗೆ ಅರೆ ಕೊಟ್ಟುಜಾ ಕೊಟ್ಟೆ ದೇವಕ್ಕೆ ಬ್ಲೂ ಕೊರಿಯೆ ಬಲ್ಲಿಡೆ ದೇವಕ್ಕ ಬ್ಲೂ ಕೊರಿಯೆ ಅಸ್ಮಕ್ಕ ಇದೆಲ್ಲ ಬರ್ತಾರ ತುಳುನಾಡು ರೈಡರ್ಗೆ ಏನೊಂದಿಲ್ಲ ರೀ ಇದೆಲ್ಲ ಬರ್ತಾರ ಅಂದ್ ಸೂರಜ್ ಪಿಲಿ ಬೈಜೆ ಸೂರಜ್ಗೆ ಏನಂದಿಲ್ಲ ಪಿಲಿ ಬೈಜೆ ಏರಿಯಾವ ಪಿಲಿ ನನ್ನ ಕೊರ್ತೆಗೆ ಓಲು ದಾದೆ ಮಣ್ಣು ಕೊರ್ತೆಗೆ ಓಳು ಅವ್ಲು ಹೆಚ್ಚು ಕೊರ್ತೆ ಅರೆ ಐಕ್ ದುಮ್ಮು ಬಂಡಾರತ್ತ ಅಂಚನಾ ಸೂರಜ್ ಪಿಲಿವೇಷ ಬೈಜಕ್ಕೆ ಪಿಲಿವೇಷ ಬತ್ತಿತ್ತೀನಿ ಪಿಲಿವೇಷ ಎಲ್ಲ ಬರ್ಪುನು ಪಿಲಿವೇಷದಕ್ಲೆ ಕಾಸು ಕೊರದೆ ಬಚ್ಚುನು ಮಸ್ತ್ ಜನ ಕತ್ತಲನಗ ಜಾಸ್ತಿ ಬರ್ತೇವೆ ಪಿಲಿವೇಷದಕ್ಲೆ ಅಸ್ಮಾಕ್ ಏನೊಂದುಲ್ಲೇರ ಅಂದ ರೈಡರ್ ಅವೇ ಪಗೆಲ್ಲು ಬಾಕ್ಲು ಪಾಡುವರು ನಕ್ಲು ರಾತ್ರಿ ಬರ್ಪುನಿಗೆ ರಾತ್ರಿ ಬಾಕ್ಲಾಡ್ರಿ ಪೂಜಾ ಕೋಸ್ಟಲ್ಕ್ ಏನೊಂದಿಲ್ಲ ರೈಡರ್ ಅಸ್ಮಾ ಓಡೇದಲ್ಲ ಮೂರೊಂದು ಗೋಪಾಲ್ ಅದೇಗಿ ಅಂಚ ಬಂದ್ಪುನು ಅಮೀದಕ್ಕೆ ಏನೊಂದಿರ ಗೋಲಿ ಬಜ್ಜೆಲ್ಲ ಚಾಯಲ್ಲ ದೇವಕಿ ಕರೆಕ್ಟ್ ಪನೊಂದುಲ್ಲೇರು ಮನೀಶ್ ಭಂಡಾರಿ ಪನೊಂದುಲ್ಲೇರು ನಮ್ಮ ಚಾನೆಲ್ಗೆ ಸಪೋರ್ಟ್ ಮನ್ಪುಲೆ ಮನೀಶ್ ಭಂಡಾರಿ ಸಪೋರ್ಟ್ ಮನ್ಪುಗ ಇರು ಎನ್ನೊಂಜಿ ಇಂದಕ್ಕೆ ಕಮೆಂಟ್ ಮನ್ಪುಲೆ ಒಂಜಿ ವಿಡಿಯೋಗು ಸಪೋರ್ಟ್ ಮನ್ಪುಗ ಯಾನು ತೀರ ಪೊನದಾದು ಗೊತ್ತುಂಡೆ ಯೂಟ್ಯೂಬರ್ ನಕ್ಲೆ ಐತೆ ಸ್ಟಾರ್ಟ್ ಫಸ್ಟ್ ಯೂಟ್ಯೂಬರ್ ನಕ್ಲಿ ತಿತ್ತೆ ಓಪನ್ ಅಂತ ನಕ್ಲಿ ಮಸ್ತ್ ಸಪೋರ್ಟ್ ಮನ್ಪೆ
ಮಸ್ತ್ ಪಂಡ ಇಂಚಲೊಂದು ಮನ್ಪೆ ಎತಕ್ಲೆಲ್ಲ ಕಡಪುಡು ಸಬ್ಸ್ಕ್ರೈಬ್ ಮಾಡ್ತಾರ ಅಂತ ಹೆಂಗ್ ಪಂಡದು ಮನ್ಪೊಂದಿಜ್ಜಿ ಪಂಡ ದಾಯ ಪಂಡ ಯಾನ್ ಒಂಜಿ ಟೈಪುಡು ಮಸ್ತ್ ಬಂಗ ಬೈದೆ ಸಬ್ಸ್ಕ್ರೈಬರ್ ಮಸ್ತ್ ಬಂಗ ಬೈದೆ ಪಂಡ ಅವು ಪಂಡಂಡ ಗೊತ್ತಾವಂದು ಅಂಚ ಅವೊಂಜಿ ಚಾನೆಲ್ ಒಂಜಿ ಸಬ್ಸ್ಕ್ರೈಬ್ ಆವಡಂಡ ಒಂಜಿ ಇದು ಮಾಂಟೇಜ್ ಆವಡಂದಿತ್ತನ ಮಸ್ತ್ ಬಂಗ ಬೈದೆ ಅವು ಆತ ಆವಡಂಡ ಮಾತ್ರ ನೆನತಿಜ್ಜಾನು ದಡ್ಡರ ವರ್ಷ ಆಂಡತ್ತ ಅಂದು ಅವೊಂಜಿ ಖುಷಿ ಉಂಡು ಆತೆ ನಮ್ಮ ಚಾನೆಲ್ಗೆ ಸಪೋರ್ಟ್ ಮನ್ಪುಲಿ ಮನೀಸ್ ಪನೊಂದುಲ್ಲೆರ್ ಮನೀಸನ್ನ ಸಬ್ಸ್ಕ್ರೈಬ್ ಮಲ್ತೆ ಎಲ್ಲ ರಿಟರ್ನ್ ಕೊರ್ಲಿ ಪನೊಂದುಲ್ಲೆರ್ ತುಳುನಾಡು ರೈಡರ್ ಸ್ಟಾರ್ಟಿಂಗ್ ಪಂಡ ಮಸ್ತ್ ಬಂಗ ಬರೋಡು ಆತೆ ಓಲಂಜ ಸೂರಜ್ ಹ್ಯಾಪಿ ದಸರಾ ಪಂಡ ಇರೆಗ್ಲ ಸೇಮ್ ಟು ಏರ್ಲಂಚನೆ ಪಂಡ ಒಂಚೂರು ಯೂಟ್ಯೂಬ್ ಸ್ಟಾರ್ಟಿಂಗ್ ಮನ್ಪುನಾಗ ಮಸ್ತ್ ಕಷ್ಟ ಉಂಡು ನಮಕ್ ಸಬ್ಸ್ಕ್ರೈಬ್ ಅಂಡಲ ಓಕೆ ಅಂಡ ಅಂದು ಮನ್ಪೆರ ಮಸ್ತ್ ಬಂಗ ಉಂಡು ದಾದ ಪಂಡ ವಾಚ್ ಅವರ ಮಸ್ತ್ ಕಷ್ಟ ಉಂಡು ಎಂತ ಚಾಕ್ ನೀರುಳ್ಳಿ ಬಜ್ಜಿ ಅಗ್ಗಿದ್ದು ಸಾಕಾನು ಪನೊಂದುಲ್ಲೆರ್ ಕೋಸ್ಟಲ್ ತುಳುನಾಡು ಪ್ರಸ್ತ ಬತ್ತೆರ್ ಹಾಯ್ ಪನೊಂದು ಹಾಯ್ ಒಂಜಿ ಲೈಕ್ ಕೊರ್ಲೇರ್ ಪ್ರಸ್ತ ಬೇಕ ಬೊಕ್ಕ ಸುಜಾನ್ ಜೈನ್ ಪನೊಂದುಲ್ಲೆರ್ ಈರ್ ಬಿಗ್ ಬಾಸ್ ತೂಪು ಜರಿ ಬಿಗ್ ಬಾಸ್ ತೂಪಿ ಬಿಗ್ ಬಾಸ್ ಉಡ್ಪುಜಿ ಅವೇ ಮೆಗ್ದಿನ ಮಗಳ ಬಿಗ್ ಬಾಸ್ ಅಂಚನೆ ತಿಳಿಪು ಅವರಿಗೆ ನಾನು ಅಂಚನೆ ತಿಳಿಪೆ ಬಿಗ್ ಬಾಸ್ ಮಗ ಬಿಗ್ ಬಾಸ್ ದಾದ ಗೊತ್ತೇನೆ ಬೊಕ್ಕಲ ಒಂಜಿ ಗಲಾಟೆ ಪುರ ಮಸ್ತ್ ಆಪನತೆ ಅಪ್ಪ ಬೊಕ್ಕಲ ಖುಷಿ ಆಪನು ಬಿಗ್ ಬಾಸ್ ತೀಯರು ಗಲಾಟೆ ತೀಯರು ಬಿಗ್ ಬಾಸ್ ಕಷ್ಟ ಪನಂದುಲ್ಲೆರ್ ಯಾನ್ ಬರ್ತ್ರೆ ಬರ್ತಾ ಇದೆ ಅಮಿದ್ ಪನೊಂದುಲ್ಲೆರ್ ಯೂಟ್ಯೂಬ್ ಇರಲ್ಲ ಕಾಸು ಬೈದಂಡ ಇಜ್ಜಿ ದಾದ ಗೊತ್ತುಂಡೆ ಕಾಸು ಬರ್ಪನ ಪ್ರಶ್ನೆ ಇತ್ತು ಅವು ನಮ್ಮ ಒಂದ ಡಾಲರ್ ಲೆಕ್ಕ ಕಾಸು ಬೋರ್ನು ಗೊತ್ತಾನೆ ಎಂಕ್ ಮುರಾಣಿ ಬರ್ತನತೆ ಮುರಾಣಿ ಬರ್ತನೆ ಹಿಡ್ದು ಬೊಕ್ಕ ಪಿರ ಎಂಕ್ $1 $2 ನಂಚ ಬೂರ್ನೆ ಅವಳ $2 ದಾದ ಗೊತ್ತಾನೆ ಒಂಜಿ ವಿಡಿಯೋಗು 1K ವ್ಯೂಸ್ ಆದಿಪ್ಪುನ 1K ವ್ಯೂಸ್ ಆದಿಪ್ಪುನು 1K ವ್ಯೂಸ್ ಆದಿತ್ತನಲ್ಲ ದಾದಾಪನ್ ಪಂಡುಂಟು ಇನ್ನು ಅನ್ಕೊಂಡು వచ్చి 1K ವ್ಯೂಸ್ ಆದಿತ್ತನಲ್ಲ ಇರೆಗೆ ಏತ್ ಬರ್ಪುನು ಗೊತ್ತುಂಡೆ ಒಂಜಿ ಕಾಯಿಲ್ನ ಬೂರ್ಚಿ ಒಂಜಿ ಸಾಧಾರಣ ಇರೆಗೆ ಒಂಜಿ ಕಾಯಿನ್ ಬುರೋಡನ 3K 4K ಅಂಚೆ ಬರೋಡು ಬೊಕ ದಾದ ಗೊತ್ತನೆ ನಮಕ್ 3K 4K ಪುರ ವ್ಯೂಸ್ ಅನ್ನದ ಆಲ ಪ್ರಯೋಜನ ನಿಜ್ಜಿ ಪಂಡ ಐಟ್ ಒಂತೆ ತೊಲೆ ಒಂಜಿ ಡಾಲರ್ ಬೂರೋಡಿತ್ತಂಡ 13 14 17 ಅದು 100 ಬರ್ತನಾಗ $1 ಬುರ್ನು ನಂಗೆ ಅಂಚ ಗೊತ್ತಂಡೆ ಅವು 3 4K ಬೂರ್ನಲ ದಾಲಂದಿಜ್ಜಿ ಇರೆಗ್ 10K ಪುರ 15K ಪುರ ಪೋಪುನ ಆಕ್ಲೆ ಪುರ ಓಕೆ ತೊಂದರೆ ಇಜ್ಜಿ ಆಡ ಇಂಚೆ ಪುರ ಬರ್ತನ ದಾಲಂದಿಜ್ಜಿ ಪಂಡ ಮಸ್ತ್ ಟೈಮ್ ದೆತ್ತೊಂಡು ಎಂಕಿತ ಕಾಸು ಬರ್ತದೆ ಪಿರೊಂದ್ಸಲ ಕಾಸು ಬಂದಾಗ 4 ತಿಂಗಳು ಯಾರ ಚಾನ್ಸ್ ಉಂಟು ಅಂಚೆ ಬೊಕ ಮೈನ್ ಪಂಡ ನಮ್ಮ ವೀಡಿಯೋ ಪಾಡೊಂದಿಪ್ಪೋಡು ನಮ್ಮ ಎತ್ತು ವೀಡಿಯೋ ಪಾಡಿ ಆತೇತೆ ಅಂಚ ವೀಡಿಯೋ ತೆನಿಕ್ಲ ಒಂಜಿ ವಾರಡೊಂಜಿ 3 ವೀಡಿಯೋ ಪಾಡಿ ಅಂದಲ್ಲ ಒಂಜಿ 500 1K ಪೋಂಡಲ್ಲ ಸದಾರ್ನಿಕ್ಲೆ $1,000 ಆಪುಂಡತೆ ಅಂಚ ಅಮಿದಾತ ಯೂಟ್ಯೂಬ್ ಇರಲ್ಲ ಕಾಸು ಬೈದನು ಎನ್ನತ IRK ಮ್ಯೂಸಿಕ್ ಸ್ಟುಡಿಯೋ ಆಯ್ಸಿಸ್ ಪನೊಂದುಲ್ಲೆರ್ ಅಸಂ ಪನೊಂದುಲ್ಲೆರ್ ಕ್ರಸ್ತ ಹಾಯ್ ಪನೊಂದು ಬೊಕ್ಕ ಕ್ರಸ್ತ ಅಸ್ಮಾ ಹೀರ್ ಮೂಲು ಪನೊಂದುಲ್ಲೆರ್ ಕ್ರಸ್ತ ಕೆಂದುಲ್ಲೆರ್ ಏರ್ನ ಗಲಾಟೆ ಅಂದ ಅವು ಗಲಾಟೆ ಎನ್ನ ಮೆಗ್ದಿನ ಮಗಲ್ಲ ಡಿಬ್ ಮಗಲೆಗ್ ಡಿಬ್ ಹಾಕಣೆ ಅಲ್ಲ ಕ್ರಸ್ತ ಎನ್ನ ಗಲಾಟೆ ಲೈವ್ ವಿಡಿಯೋ ಡಿಲೀಟ್ಗೆ ಅವು ಎಪ್ಪೆ ದಾದ ಗಲಾಟೆ ಅದು ಲೈವ್ ನಂದು ಡಿಲೀಟ್ ಆಯ್ನ ವಿಡಿಯೋ IRK ಮ್ಯೂಸಿಕ್ ಪನೊಂದುಲ್ಲೆರ್ ಆಯ್ಸಿಸ್ ಪನೊಂದು ಕೋಸ್ಟಲ್ ತುಳುನಾಡು ಪನೊಂದುಲ್ಲೆರ್ ಎನ್ನ ಸಬ್ ಎದುರು ಪೋಪುಜ್ಜಿ ಮಂತ್ರ ಮಲ್ತದು ಸಬ್ ಜಾಸ್ತಿ ಮಲ್ಪರ ಹಾಕುಂಡ ಎಬೋ ಮಂತ್ರ ಸಬ್ ಮಲ್ಪುಂಡ ಪೂರೆಲ್ಲ ಮಂತ್ರ ಮಂತದ್ವೇರಿ ಪೂರೆಲ್ಲ ದುಂಬಿತ್ತದೇರು ಸಬ್ಬುದು ಮೈನ್ ವಾಚಿಂಗ್ ವಾಚಿಂಗ್ ಆಯ್ರ ಮಸ್ತ್ ಕಷ್ಟ ಉಂಡಿ ಸಬ್ಬು ಉಂಡಲ ತೊಂದರೆ ಇಜ್ಜಿ ಮನ್ಪೋಲಿ ಆಂಡ ವಾಚಿಂಗ್ ಅವರು ಮಸ್ತ್ ಕಷ್ಟ ಉಂಡಾರೆ IRK ಮ್ಯೂಸಿಕ್ ಸ್ಟುಡಿಯೋ ಹಾಯ್ ಸಿಸ್ ಪನೊಂದುಲ್ಲೆರ್ ಹಲೋ ಜನರೇ ಮನೀಸ್ ಪನೊಂದುಲ್ಲೆರ್
ಕಲ್ಲಡ್ಕ ಏನ ಶಾರದೋತ್ಸವ ಶಾರದೋತ್ಸವ ಏಪ ಲಾಸ್ಟ್ ಶಾರದೋತ್ಸವ ಏಪ ಲಾಸ್ಟ್ పదిముజేక గొత్తొజ్జి సరే 13 పనందుల్లేరు ప్రస్త పనందుల్లేరు ఏరాండల ₹2 సబ్బు పొరలి ಮಾರನೇ ಮಿದದು ಅಂದವು ಪೈದಾಕೆ ಮ್ಯೂಸಿಕ್ ಸ್ಟುಡಿಯೋ ಪನಂದ್ರೆ ವನಸ ಅಂಡ ಇಜ್ಜಿ ವನಸ ಆತಜ್ಜಿ ವನಸ ಗಂಟೆ ಆತ ಜತೆ ಗೌರ್ಮೆಂಟ್ ಗತ್ತೆ ಎಂಗ್ಲೆನ್ ಮರೆಕ್ ವನಸ ಹಾಕೊಂಡು ಏರಂಡಲ್ಲ ಮ್ಯಾಂಗ್ಳೂರು ಎಂಕಲ್ನ ಮ್ಯಾಂಗ್ಳೂರಿಯೇ ವಿಜಯಪುರ ಮ್ಯಾಂಗ್ಳೂರು ವಿಜಯಪುರ ಸೂರಜ್ ಈರ್ನ ಚಾನೆಲ್ ಉಂಡೆ ನಿತೇಶ್ ಶ್ರೀಯಾ ಹಾಯ್ ಪನಗುಲ್ಲೇರು ನಿತೇಶ್ ಒಂಜಿ ಎನ್ನ ಲೈವ್ ಲೈಕ್ ಕೊರ್ಲಿ ಅಕ್ಕ ಅಮ್ಮ ಎಂಚೊಲ್ಲೇರು ಉಂದುಲ್ಲೇರು ಹೌದಾ ಏನಕ್ಕುದಾರೆಜ್ಜಿ ಸೂರಜ್ ಸಿಜ್ಜಿ ಪನದುಲ್ಲೇರು ಪ್ರಸ್ತ ಹಾಂಡುಲ್ಲೇರು ಸೂರಜ್ ಒಲ್ಪ ಮಂಗ್ಳೂರು ಪನದುಲ್ಲೇರು ಕನಕಪುರ ಉಳ್ಳಾಗೆ ಪ್ರಸ್ತ ಪನದುಲ್ಲೇರು ಎನ್ನ ವಿಡಿಯೋ ತೂದು ಮಿತ್ತು ಕನಲೆ ಏನಾನ ಅಂದೆ ಮಸ್ತ್ ಅಂಟಕ್ಕೆ ಏನ್ ನೋಡಿ ಮಸ್ತ್ ವಿಡಿಯೋ ಬೊಕ್ಕ ದಾದ ಗೊತ್ತನೆ ಮೈನ್ ನಿಖಲ್ ವಿಡಿಯೋನು ಶೇರ್ ಮಾಡ್ಕೊಡಿ ದಾದ ಗೊತ್ತನೆ ನಿಖಲ ಗ್ರೂಪ್ ದಾಲ ಪ್ರಯತ್ನ ಮೈನ್ ಸತ್ತು ಮನ್ಪುನಂಡ ಇತ್ತೆ ಯಾನು ತುಲೆ ಎನ್ನ ಎಲ್ಲ ಇಂಚನೆ ನಾರ್ಮಲ್ ವಿಡಿಯೋ ಪಾಡಂತಾನೆ ಆಡ ಮಸ್ತ್ ಶೇರ್ ಮಂತಂತೆ ಮಸ್ತ್ ಗ್ರೂಪ್ ಪುರ ಒರಿಗೆ ಆದ ಪನ್ನಡ ಕೆಲವರಿಗೆ ಇಂಚ ಆಪನ್ ಪಂಡ ಇಷ್ಟ ಪೂಜೆ ಗೊತ್ತಂಡೆ ಮೊಲ್ಲ ದಾದ ಪುರ ಏಪಲ ನಾವು ಮಲ್ಲೆ ಅಕ್ಲಿ ಸ್ಟೆಪ್ ನಾಕು ತೂ ಆಡಂಡ ಕಡಪುಡ್ ನಾತೆ ಅಂಚ ಐನ್ ಪುರ ತೂಂಡ ಮಿತ್ತು ಬರಿಯರ್ನೆ ಪೂಜತೆ ಬಂಗೊಂಡತೆ ಅಂಚ ಹಮೀದ್ ರಾತ್ರಿ ವನಸ್ ಚಪಾತಿಯ ಇಜ್ಜಪ್ಪ ಎಂಕಲ ವನಸ್ಸಿ ಚಪಾತಿ ಪುರ ದಾಲೆಜ್ಜಿ ಸರಿ ತಿನ್ಪುನಿ ಆತೆ ಕನಕಪುರ ಪಂದೆ ನಿತೇಶ್ ದಣ್ಣು ಪನಂದುಲ್ಲೇರು ಕಸ್ತ ಹಾಂಡುಲ್ಲೇರು ಕಷ್ಟುಲ್ನಾಡ್ ಪನ್ಲೇರು ಆತ್ ಬಂಗ ಉಂಡ ಚಾನೆಲ್ ಕಾಸು ಬರ್ರೇಗ ಅಪ್ಪಂಡ ಎನ್ನ ಚಾಲ್ ಸೇಲ್ ಮನ್ಪು ಸೇಲ್ ದಾಯಗಿ ಬೊಕ್ಕ ನೀ ಕಾಸು ಬರ್ಪುಂಡತ ಬಂಗ ಬಲೆ ಬಂಗ ಬರೋಡು ಬಂಗ ಬರ್ತಂದಾನೆ ಓಲಾಪನೆ ಅಂಚನೆ ಯಾನ್ ಲಂಚನೆ ಗೊತ್ತಾಂಡೆ ಮಸ್ತ್ ಬಂಗ ಮುನ್ನೂದು ಎನ್ನಲ್ಲ ವ್ಯೂಸ್ ಸ್ಟಾರ್ಟಿಂಗ್ ದಾಲೆಜ್ಜಿ 500 300 ಅಂಚೆ ಪುರ ಬರಂತುನು ಎಂಕ ಪಗ ಒಂಜಿ ಖಾಲಿ 500 ವ್ಯೂಸ್ ಆನು ಪಂಡನೆ ಮಸ್ತ್ ಕೊಸ್ಸು ನೈನ್ಸಿ 500 ವ್ಯೂಸ್ ಆನು ಇತ್ತೆ ತುಲು ಎಂಕಲ ಇತ್ತಲ್ಲ ಅಂಚನೆ ಮೂಜಿಕೆ ವ್ಯೂಸ್ ಆದಿತ್ತಂದ ಬೊಕ್ಕೊಂದ್ಸಲ ತೂನಾಗ ಬೊಕ್ಕೊಂದ್ಸಲ ಒಂಜಿಕೆ ಬರಿಯಲ್ಲ ಚಾನ್ಸ್ ಉಂಡು ಅವು ವಿಡಿಯೋ ಮಾತ್ರ ಒಂಜೆಲ್ಲ ಕೆಪ್ಪುಜಿ ನಮಕ್ ವ್ಯೂಸ್ ಎಂಚ ಆಪುಂಡು ಪಾಡ್ನಾಗ ಅಂಚೊಪ್ಪು ಅತ್ತು ಆತ ಬಂಗೊಂಡ ಚಾನೆಲ್ ಕಾಸು ಬರ್ರೇಗ ಅಪ್ಪಂಡ ಎನ್ನ ಚಾನೆಲ್ ಸೇಲ್ ಮಲ್ಪೆ ಬಂದದ ಆವ ಇರ್ಲ ಸೇಲ್ ಮನ್ಪ್ಲಿ ಇರೇಗ ಒಂದು ಹಾಸ್ಟೆಲ್ ಕೊಕ್ಕಡೆ ಇರೇಗ ಗುಜ್ಜಿರಿಯ ಹಿಂದೆ ಅದು ಅಂದವು ಆ ಒಂದು ದಾಲೆಜ್ಜಿ ಮಸ್ತ್ ಕಷ್ಟ ಬರೋಡು ಆತೆ ಆ ಪುನಃ ಪುನಃ ದಾಲೆಜ್ಜಿ ಮಾತ್ರ ಮಸ್ತ್ ಒಂಚೂರು ಚೂರು ಬಂಗ ಬರೋಡು ಆತೆ ಯೂಟ್ಯೂಬ್ ಪನ್ನ ಸುಲಭ ಓವುಲ ಅಂಚನೈತೆ ನಮ್ಮ ಯೂಟ್ಯೂಬ್ ನತ್ತು ಓವು ನಮ್ಮ ತಂದು ಮನ್ಪುನಲ್ಲ ಮಸ್ತ್ ಕಷ್ಟ ಬರೋಡಾತೆ ಬಂಗ ಬರಂದೆ ಓವುಲ ಆಪುಜಿ ಕಸ್ತಕೇನೊಂದುಲ್ಲೇರು ಹೊಸತ್ತು ಉಲ್ಲೆರ ಮೂಲು ಹೊಸತ್ತು ಉಲ್ಲೆರ ಮೂಲು ಸೇರ ಜಾಸ್ತಿ ಆಂಡುಲ್ಲೇರು ಚಂದ್ರ ಶೆಟ್ಟಿ ಬತ್ತೇರು ಸೂಪರ್ ವೆರಿ ನೈಸ್ ಪನದುಲ್ಲೇರು ಡಮ್ಮಲ್ಲಿ ಚಂದ್ರ ಸಂಜಿ ಲೈವ್ ಕೊರ್ಲೆ ಹಾಸ್ಟೆಲ್ ತುಲ್ನಾಡ್ ಪನದುಲ್ಲೇರು ಕಸ್ತ ಹಾಯ್ ಪಲ್ಲೆ ಕಸ್ತ ಹಾಯ್ ಪಲ್ಲೆ ಪನದುಲ್ಲೇರು ಪುಚ್ಚೆ ಮಸ್ತ್ ಪುಚ್ಚೆದ ಮಸ್ತ್ ಆಂಡ ಮಸ್ತ್ ಬಂಡ ಸೇಲ್ ಆಂಡೆ ಬಂದ ನಾಸ್ತ ಪುಚ್ಚೆದ ನಾಸ್ತ ವನಸ್ ತಿಂಡಿ ಆಂಡ ಪುಚ್ಚೆ ತಿನ್ನೋದೆಪ್ಪು ನಿಂಗ್ಲು ಪಾಡ್ದು ಬಿಡ್ಪುನೆ ಆತೆ
ಇರೆಗಿತ್ತೆ ತೋಜುನ ಯಾನ್ ಪ್ರಸ್ತಕೇನೊಲ್ಲ ಇರೆಗಿತ್ತೆ ತೋಜುನ ಯಾನ್ ಪಂದು ಉಮೇಶ್ ಸಾಲೇನ್ ಬತ್ತೆರು ಉಮೇಶ್ ಸಾಲೇನ್ ಒಂಜಿ ಲೈಕ್ ಬರ್ಲಿ ಅಂದಾದಿತ್ತು ಸೂಪರ್ ಪನ್ನೊಂದುಲ್ಲೆರು ಉಮೇಶ್ ಸಾಲೇನ್ ಯಾರು ಆದಿ ಅಹನ ಎನ್ನ ಜೋಕುಲು ಪೂರ ಮುದು ಮಾಡ್ತೀರ ಇನ್ನು ಜೋಕುಲಿ ಫುಲ್ ಬತ್ತದವರ ಮೊಬೈಲ್ ನ ಪೂರ ಅಡಿಮೇಲ್ ಮನ್ಪ ಅವು ಐಕ್ ಕುಟ್ಟಿ ಒಟ್ಟಿಗೆ ಅಂದ್ ಈತನಿಯೇ ಬಾರಿ ಬಂಗಾಡು ಐಕೆ ಬತ್ತು ಕುಟ್ಟಿ ಮಂಗಳೂರು ಗುಂಡು ಬತ್ತೇರು ಹಾಯಿ ಪನ್ನೊಂದು ಪ್ರಸ್ತ ಕೆಲವೊಂದು ದೇವಕಿ ಅಮ್ಮ ಪಂದು ದೇವಕಿ ಅಕ್ಕ ಬತ್ತಿತ್ತೇರಿ ದೇವಕಿ ಅಕ್ಕ ಮೊಯ್ ತಿಜ್ಜಿರ ಅಂದ್ ಕೊಯ್ಯರ ಅಂದು ಪ್ರಸ್ತ ಪನ್ನೊಂದುಲ್ಲೇರು ಗುಂಡು ಇಲ್ಲ ಭತ್ತ ನಾಕೇನೊಂದುಲ್ಲೇರು ಪ್ರಸ್ತ ಮಂಗಳೂರು ಗುಂಡು ಪನ್ನೊಂದುಲ್ಲೇರು ಗಿಫ್ಟ್ ಕೊರ್ಪುನ ಕೈ ಮೂಲು ಉಂಡ ಅಕ್ಕ ಈರ್ ಕರೆಕ್ಟ್ ಇಜ್ಜಿಂಡ ಪಾತೇರು ಜರ ಹಿಂಗೆ ಕರೆಂಟ್ ಇಜ್ಜಿನ ಪಾತೇರು ಜರ ಅಂದ ಕಂಡದಾದೆ ಅಕ್ಕ ಇವ್ರು ಕರೆಂಟ್ ಇಜ್ಜಿಂದ ಪಾತೇರು ಜರ ಅಕ್ಕ ಇದು ಅದ ಸೂರಜ್ ದಾನೆ ಗಲಾಟೆ ನಿಕ್ಲೇನಕ್ಕೆ ಅವು ಗಲಾಟೆ ದಾಲಿಜ್ಜಿ ಎನ್ನ ಮಗಲ್ ಬರ್ತದ ಒಂಜಿ ಮೊಂದು ನೀರಿತ್ತೆ ಐನು ಫುಲ್ ಹೊರ ಬರ್ತದು ಫುಲ್ಲು ನಗ ಕಣ್ಕಣೆ ಮಾಡಿ ಅಂತ ತುಲ್ನ ರೈಡರ್ ಕೇನಂದ್ರೆ ಗುಂಡು ಬರ್ತೇರ ಬಂದು ಗುಂಡು ಹೆಂಗ್ ನಂಜಿ ಲೈಕ್ ಕೊರ್ಲಿ ಅಕ್ಕ ಒಂಜಿ ಗಿಫ್ಟ್ ಕೊರ್ಲಿ ಅಕ್ಕ ಬಾರಿ ಕಷ್ಟದ ಜೀವನ ಕೊರ್ತಿ ಅವು ಇರೇ ಕೊರ್ತೈತೆ ಏನು ಮಂಗ್ಳೂರು ಗುಂಡು ಯಾನೇರೆಗ್ ಮಂದೆ ಕನೆಕ್ಟ್ ಆತಿ ಇನ್ನ ಚಾನೆಲ್ಗೆ ರಸ್ತ ವಿಲೇಜ್ ಮೂಲು ದಾಲ ಇಜ್ಜಿ ಗುಂಡು ಏನಂದಿಲ್ಲ ನಮ್ಮಿದು ಹಿರೇನ ಕನ್ನಡಕ ಇಂದ್ರ ಗಾಂಧಿ ಲೆಕ್ಕ ತುಂಬಿಗೆ ಅಲ್ಲೇ ನೇತುಲೆ ಶೋಕಿಜ್ಜೆ ಗುಂಡುಕೆ ಅಂದ್ರೆ ದಸರಾ ಲಾಸ್ಟ್ ಆತೆ ದಾದನ ಕೊರ್ಲೆ ಅಕ್ಕ ಅಂದು ಓ ಅಂಚನೆ ಉಳ್ನಾಡು ರೈಡರ್ ಅಲ್ಲ ನಮ್ಮ ಬಾಳ್ ತಗೊಂಡು ಉಳ್ನಾಡು ರೈಡರ್ ಪ್ರಸ್ತ ಉಳ್ಳೇರಿ ಓ ಪ್ರಸ್ತ ಹಾಕೇನು ಬಂದುಳ್ಳೇರು ಪ್ರಸ್ತ ಗೊಚ್ಚಮ್ಮ ಪ್ರಕಾಶ್ ಪನ್ನೋದಿ ಹಿರೇನ ಹುಟ್ಟುದಾರು ಆತೆ ಫಿರೌಡು ಅಂಚ ಕೇಂದ್ರಿ ಓ ಅಂಚನೆ ಅವು ಫ್ಯಾನ್ ದೇ ಸೂರಜ್ ಪನ್ನೊಂದುಲ್ಲೇರು ಸರಿ ತಿಲ್ನೆ ಬಂದು ಅಂದಿ ಅವೇನಮ್ಮ ನಾವು ಮಗಲ ಮಸಾಲೆ ದೋಸೆ ಅಂತಲ್ಲ ಐನ್ ಕಂತು ಪಾಯಸ ದಾಲ ಇಜ್ಜಿ ಯಾನು ತುಯೆ ಮಸ್ತ್ ಜನ ಉಳ್ಳೇರು ಅಕ್ಲೆಡ ಪಲ್ಲೆ ಅಕ್ಕ ಅಂಚ ಆರಂಚತ್ತು ಹೊಸತ್ ಕ್ಲಿಯರ್ಲ ಇಜ್ಜೇರು ಅಂತ ಅಂದಿನಿ ಬಂಜಿ ಬೇನ ಗ್ಯಾರಂಟಿ ಆಸೆ ಪಾಡೋಚಿ ಎನ್ನ ಫೋನಾಗ ಮೊಬೈಲ್ ನೂಕುದಾಡ್ದು ಕೂತೀರಿ ಫೋನಾಗ ಬೇರೆದು ಅಮ್ಮಗೆ ಇರಡ್ಡ ಬಾರಿ ಮೋಕೆನ ಅಮ್ಮನಕ್ಲಿಗೆ ಮಾತಾಡಲ್ಲ ಅಂಚೆನತೆ ಅಮ್ಮನಕ್ಲಿ ಪಂಡ ಅಂಚೆನತೆ ಅಮ್ಮಗೆ ಇರ್ಲಿದ್ದೀರಿ ಸರಿ ಸಾಟಿ
ಅಮ್ಮಗೆ ಮಸ್ತ್ ಓಕೆ ಜೋಕ್ಲೆ ಗಂಡಲೆ ಅವೇ ನಮಿಗ್ದಿ ಮನೋದ್ಲ ಮಗಳ್ದ ಗೊತ್ತಾಂಡ ಅಮ್ಮಗೆ ಎತ್ತೊಂದು ಉಂಡಳು ಪಣೈತೆ ಜೋಕ್ಲೆ ಗೊತ್ತಾಗುದು ಜೋಕ್ಲೆ ಮಲ್ಲ ಅವಳು ಅಪ್ಪ ಕಾಕ್ಲೆಗಳ ಅಮ್ಮನ ವ್ಯಾಲ್ಯೂ ಗೊತ್ತಾಪನೆ ಎಂಚ ಪಂಡದು ಕಮೆಂಟ್ ಅಂಡ್ ಪ್ಲೇ ತುಲ್ನಾಡ್ ರೈಡರ್ ಕೇನದಿಲ್ಲರು ಗುಂಡು ಓಲಂಬೆ ಓಲ ಬಾಂಬೆ ಎಂಚಿನ ಬಾಬಾ ಬಾಬಾ ತುಲ್ನಾಡ್ ರೈಡರ್ ಛಾಯಾ ಕುರ್ಚಿ ಕುರ್ಚಿ ಕೇನದಿಲ್ಲರು ಬಾಬಾ ಗುಡ್ ಇವೆಂಟ್ ಸೂರಜ್ ಬಂದ ಗುಡ್ಡಿ ಮನದಲ್ಲಿರು ಹೋಸ್ಟಲ್ ತುಲ್ನಾಡ್ ಬಂದ ಯಾನು ಮುರಾನಿ ಲೈವ್ ಜಿಲೇಬಿ ತಿಂದು ಜಿಲಾಬು ಸ್ಟಾರ್ಟ್ ಆತ ಓ ಅಂದ ಅವು ಆಸೆ ಬಂತಿರ್ತೀರಿ ರೇ ಗಂಚಾದಿ ಎಂಕೇರ್ಲ ಆಸೆ ಪಡೆ ಹೋಸ್ಟಲ್ ತುಲ್ನಾಡ್ ಈರ್ನ ಏತಾತ ನೀ ಸಬ್ಬು ತುಲ್ನಾಡ್ ರೈಡರ್ ಬಂದಲ್ಲ ಹೋಸ್ಟಲ್ ತುಲ್ನಾಡ್ ಪಂದ್ ತಿಳ್ಕೊಂಡಿಲ್ಲ ಅದೇ ಬೇಗ ಬೇಗ ಕಮೆಂಟ್ ಮಾಡ್ಲಿ ಒಂದು 5 ನಿಮಿಷ ಒಳ್ಳೆ ಬಕ್ಕ ಲೈವ್ ಏನು ಲೈವ್ ಒಂಜಿ ಗಂಟೆ ಅಂಚನೆ ಲೈಕ್ ಕೊರ್ಲೆ ಬತ್ತನಾಕ್ಲೆ ಸೂರಜ್ ಜೋಕ್ಲೆನ ದಾನೆ ಗಲಾಟೆ ಗನದಿಲ್ಲರು ಜೋಕ್ಲೆನ ಅಂಚನೆ ಜೋಕುಲ ಬಾ ಜೋಕ್ಲು ಬತ್ತ ಪೊಗ್ಗುನ ಗೊರ ಇಲ್ಲ ಇಡಿ ಇಂದು ಹಾಕೊಂಡು ಆತ್ನೇಟ ಸೈಲೆಂಟ್ ಇಟ್ಕೊಂಡು ಇಲ್ಲಿ ಹೋಸ್ಟ್ ತುಲ್ನಾಡ್ ಪನ್ನೆ ಎನ್ನ ಸಬ್ಬು ಪನ್ಯಾರ ಬೇಜಾರು ಹಾಕೊಂಡಿ ದಾಗಿ ಏತುಂಡಿ ಅವು ಮಾತೇನಲ್ಲ ಅಂಚನೆ ಏತು ಸಮಯ ಅಂಡ್ ಚಾನಲ್ ಓಪನ್ ಮಾಡ್ತದೆ ಎನ್ನಲ ಅಂಚನೆ ಎನ್ನಲ ಸಾಧಾರಣ 1 ವರ್ಷ ಮುಟ್ಟದ ಆಲೆಜ್ಜಂಡ್ ಸಬ್ಬುಲ ದಾಲೆಜ್ಜಂಡ್ ಇಂದುಲ ದಾಲೆಜ್ಜಂಡ್ ವಾಚಿಂಗ್ ಅವರ್ ಲೆಜ್ಜಂಡ್ ಬೊಕ್ಕ ಬೊಕ್ಕ ಹಾಕುಂಡಿ ಫಸ್ಟ್ ಕೊಂಚ ಕಷ್ಟ ಬಲೆ ಆಗ್ತಿ ಹೋಸ್ಟಲ್ ತುಲ್ನಾಡು 1 ವರ್ಷ ಅನ್ನ 1 ವರ್ಷ ಅಂಚನೆ 1 ವರ್ಷ ಅಂತ ಎನ್ನಲ ಅಂಚನೆ ಎತ್ತೀನಿ ಕ್ರಾಸ್ತ ಹಾಂಡುಲ್ಲೆಗೆ 1 ವರ್ಷ ಜಾಸ್ತಿ ಎತ್ತು ನಾವೇ ಎನ್ನಲ ಆಲೆಜ್ಜಂಡ್ ಸಬ್ಬುಲೆಜ್ಜಂಡ್ ಏತು ವಿಡಿಯೋ ಪಾಂಡಲ್ಲ ಅದು ಗೊತ್ತಿಲ್ಲ ಸ್ಟಾರ್ಟಿಂಗ್ ನಂಗೆ ಕೊಂಚ ಮಸ್ತ್ ಇಪ್ಪು ವಿಡಿಯೋ ಪಾಡ್ಯಾರ ಅಂಚೆ 1 ವರ್ಷ ಮುಟ್ಟ ವಿಡಿಯೋ ಪಾಡ್ದು ವ್ಯೂಸ್ ದಾಲ ಆತು ವಿಶೇಷ ಎಂಕ್ಲ ವ್ಯೂಸ್ ದಾಲ ಹೆಜ್ಜಾನು ಗೊತ್ತಾನೆ ಬೊಕ್ಕ 1 ವರ್ಷ ಅಂಡ್ 1 ವರ್ಷ 2 ವರ್ಷ ಪುರಾಣದ ಗೊಡ್ಚಿ ಪಂಡದೆ ಚಾನೆಲ್ ಗೊಡ್ಚಿ ನಾನು ಸ್ಟಾಪ್ ಮಂತ್ ಪಂಡದ ಒಂಜಿ 3 ತಿಂಗಳದ ವಿಡಿಯೋ ಪಾಡ್ನ ಉಂಟಾಗಿತ್ತೇನು ಪಂಡ ಗೊಡ್ಚಿ ದಯ ಪಂಡ ದಾದನ ವಾಚಿಂಗರ್ ದಾಲ ಆಪುಜಿ ಸಬ್ಬು ಆಪುಜಿ ಅಂಚೆ ಪುರ ಚುಚ್ಚಿ ಉಂಡಿತ್ತು ನಾನು ಗಂಜಿ ಪಾಪದ ಜನ ಅಕ್ಕ ಅಕ್ಲೆಡ ಪಲ್ನೆ ಸಬ್ಬು ಕೊರಿಯರೆ ಗುಂಡು ಬನ್ನೋದಿಲ್ಲ ಗುಂಡು ಗೇರು ಸಬ್ಬು ಮಂದು ಜರ ಪೂರೆಲ್ಲ ಸಬ್ಬು ಕೊರ್ಲೆ ರೈಡರ್ ಉಂಡಾರೇಕೇನೊಂದುಲ್ಲೇರು ಕಾಸ್ತಾ ತುಲ್ನಾಡ್ ರೈಡರ್ ಬಂದ ಪವಿ ಓಲರ್ ಪೋಯರ ಪವಿ ಪುರ ಪೋಯರಿಯೇ ಬರ್ತದೆ ಸೂರಜ್ ದಾನೆ ನಿಕ್ಲೇನ ಸೈಡ್ ಇದೆ ಸಿಕ್ಕದಾರ ಬರ್ತೇವೆ ಆಂಡುಲ್ಲಿರು ಸಿಕ್ಕು ಗುಂಡಮ್ಮ ಪಣದುಲ್ಲಿರು ತುಲ್ನಾಡ್ ರೈಡರ್ ಚಾ ಪರಿಯರ ಅಕ್ಕ ಪರಿಯ ಅಕ್ಕ ಅಂದ ಓಕೆ ಒಲಿನಿಯಕ್ಕೆ ಸ್ಪೆಲ್ಲಿಂಗ್ ತೋಜ್ಜಿ ಕನ್ನಡ ಕದೀನಲ್ಲ ಚೂರು ಮಿಸ್ಟಿಕ ಎಬ್ಬೋ ದೆತ್ತುನ ದಾಲೇಜ್ ಓಲ ಪೂರ ಮಯಮಯ ಈ ಕನ್ನಡ ಈಸಿ ಸಿಕ್ಕದಾರ ಪಣದುಲ್ಲಿರು ಗುಂಡು ಹೆಂಗಿನ ಎಂದ್ರೆ ಅವಸ್ಥೆ ನಿಂದು ರಾಸ್ತಾ ಪರಂದುಲ್ಲೇರು ಇನ್ನ ರೈಡರ್ ಚಾ ಪರಿಯರ ಆರು ಚಾ ಪರದ ಬರ್ತನಿಗೆ ಇತ್ತೆ ರಾಸ್ತಾ ಪನಂದುಲೆ ಈಸಿ ದಾನೆ ಬೊಕ್ಕ ಪನಂದು ಈಸಿ ಪನಂದುಲ್ಲೇರು ಪನೋಡು ಪಂದು ರಾಸ್ತಾ ಆಂಡುಲ್ಲೇರು ತುಳುನಾಡು ರೈಡರ್ ಕೋಸ್ಟಲ್ ತುಳುನಾಡು ಓಲರ್ ಬಲೆ ಪನಂ ಲೆತ್ತೊಂದುಲ್ಲೇರು ಕೋಸ್ಟಲ್ ಲೆತ್ತೊಂದುಲ್ಲೆ ಅಂದೆ ತುಳುನಾಡು ರೈಡರ್ ಬಲೆಯವರ ರಾಸ್ತಾ ಹಾಂಡುಲ್ಲೇರು ಏರು ಎಂಕ್ ಲೈವ್ ಲೈಕ್ ಕೊರ್ತಿದ್ದಾರೆ ಒಂಜಿ ಲೈಕ್ ಕೊರ್ಲವೆ ದಾದಾ
दादे ಏರು ಅದಕ್ಕೆ ಎಂತ ಯೂಟ್ಯೂಬ್ ಸಾಕಣ್ಣ ಕಟ್ಟಬಾರ್ದು ಅದೇ ಮುಂಚಿನ ಅಕ್ಕ ಎಂಟು ಯೂಟ್ಯೂಬ್ ಸಾಕ ನನ ಯಾನ್ ಸಂತೆಡು ಮುಂಚಿ ಮಾರುವೆ ಅವು ಮುಂಚಿ ಮಾರೋದೆ ಯೂಟ್ಯೂಬ್ ಮಂತೊಂದು ಪೋಲೆ ಅಪ್ಪ ರಡ್ ಡೇಟ್ ಆಪನತೆ ಕಾಸು ಗುಂಡು ಪನ್ನೊಂದುಲ್ಲೇರು ಇನ್ನ ತುಲ್ನಾಡು ಬಂದ ಬೊಕ್ಕ ಓಡೇದು ಕೋಪಿನ ಎಸಿ ರೆಸಿ ಪನ್ನೊಂದ್ರೆ ಸಿಟಿ ಇತ್ತಾರ ಅಂಕೇನೊಂದುಲ್ಲೇರು ತುಲ್ನಾಡರ್ ಅಮ್ಮಗ್ ಬೀಡ ಕೊರ್ಲೆ ಅಗ್ಗಿಯೊಂದು ಕುಲ್ಲಾಡ ಯಾರು ಬೀಡದ ಅಗ್ಗಿ ಜೇರಿ ಬೀಡ ತಿಂಪು ಜೇರಾರು ಈಸಿ ರೆಸಿಪಿ ತರ ಪನ್ನೊಂದೇರಿನ ಉದಾಮ ಗುಡ್ಲೆ ಮೀನು ಹೌದಾದ ಈಸಿ ಇರೆಗ್ ಒಂಜಿ ವಾಟ್ಸಪ್ ಮಲ್ಪುವೆ ಪನ್ನೊಂದುಲ್ಲೇರು ಕಾಸ್ತ ಈಸಿ ರೆಸಿಪಿ ಅಮ್ಮಗ್ ಬಿಗ್ ಬಿಗ್ ಹಾಯ್ ಪನ್ನೊಂದುಲ್ಲೇರು ಈಸಿ ರೆಸಿಪಿಗೆ ಇರೆಗ್ ಜಾಸ್ತಿ ಯೂಟ್ಯೂಬರ್ ಹತ್ತಿ ಪನ್ನೊಂದುಲ್ಲೇರು ಈಸಿ ರೆಸಿಪಿ ತರ ಓಕೆ ಪನ್ನೊಂದುಲ್ಲೇರು ಏರು ಹೊಸತ ಭಕ್ತನಾಟ್ಲೆ ನಂಜಿ ಲೈಕ್ ಕೊರ್ಲೇವೆ ಯಾನ್ಲ ಏತು ಗೋಲಿ ಬಜೆ ವಿಡಿಯೋ ಪಾಡಿ ದಾಲ ಉಪಯೋಗ ಇಜ್ಜಿ ಅಕ್ಕ ಯಾನೈಕ್ ಲೈಕ್ ಕೊಡ್ತೆ ಕಮೆಂಟ್ಲ ಮಂದೆ ಇರ್ನ ಆ ವಿಡಿಯೋ ಇಜ್ಜಿ ಅಕ್ಕ ಹೊರ ಹಾಕೊಂಡು ಯೂಟ್ಯೂಬ್ ಸಾಸ ಬೊಡ್ದು ಬಂದು ದಾದ ಮಲ್ಕೊನಿ ಆಂಡಲ ಒಂಜಿ ಅಂಗಲಪ್ಪು ಪರ್ದು ಇಜ್ಜಿಯ ಬುಡೊಚ್ಚಿ ಪಂಡ ಎಂಜ ಗೊತ್ತೇನೆ ಆಪುನು ಗೊತ್ತನೆ ಫಸ್ಟ್ ಸ್ಟಾರ್ಟಿಂಗ್ ಮಾತ್ರ ಮಸ್ತ್ ಕಷ್ಟ ಬರೋಡು ಪಂಡ ತುಲೆ ಯಾನು ಅಂಚಾದೆಂದು ಬೈದನತೆ ಇತ್ತೆ ತುಲೆ ಎನ್ನೆತ ವಾಚಾರ ಆಂಡಲ ಆತನೊಂದು ಮಾತ್ರ ಒಪ್ಪುಂಡು ನಮ್ಮ ವಿಡಿಯೋ ಪಾಂಡ ಇತ್ತೆಲೆ ಎಂಕ್ಲು ವಿಡಿಯೋ ಪಾಂಡ ಮಾತ್ರ ಎಂಕ್ಲೆಗ್ಲ ಕಾಸು ತಿರೋರ ಕಾಸು ಬರು ಇಜ್ಜಿನ ಕಾಸು ಪಾಡ್ದು ವಿಡಿಯೋ ಪಾಡ್ದಿನ ಕಾಸು ಬರ್ತಿದ್ವಿ ವಿಡಿಯೋ ಪಾಡೊಂದು ಇತ್ತನ ಮಾತ್ರ ಎಂಕ್ ಇತ್ತಲ್ಲ ನಾನಲ್ಲ ಐತೆ ಎಂಕ್ಲಂದು ಆಣ್ಪಂಡದ ಎಂಕ್ಲ ಮನಿ ಪಂದುಕ್ಲೇರ್ ಹಾಕುತ್ತೆ ಎಂಕ್ಲ ಎಂಚನೆ ವಿಡಿಯೋ ಪಾಡ್ದು ಬಂಗ ಮಾಡೋದು ಎಂಚನೆ ತಿರೋರ ಕಾಸು ಬರೋಣ ಅಂತ ಐಟ್ಲ ಅಂಚನೆ ಇತ್ತೆ ತುಲೆ ಎನ್ನ ವ್ಯೂಸು ಮಸ್ತ್ ಮಸ್ತ್ ಪೋತನಾಳು ಉಂಡು 54 ಅಂಚೆಪುರ ಪೋತನಾಳು ಇತ್ತೆ ತುಲೆ ಮೂಜಿಕೆ ಹೋಗಿ ಪಂಡ ಎಂಜ ಗೊತ್ತಿಲ್ಲ ವಿಡಿಯೋ ಕಮ್ಮಿ ಪಾಡೊಂದು ಭಕ್ತಿಯೊಟ್ಟಿಗೆ ಅವರವರ ವ್ಯೂಸ್ ಕಮ್ಮಿ ಹಾಕು ನಮ್ಮ ಹೊರ ವ್ಯೂಸ್ ಕಮ್ಮಿ ಅನ್ನ ಪಿರ ಐನೂದಕ್ಕ ಬರೆಯೋ ಚಾನ್ಸ್ ಉಂಡು ಒಂಜಿಕೆ ಬರೆಯರುಂಡು ರಡ್ಡಿಕೆ ಬರೆಯೋ ಚಾನ್ಸ್ ಉಂಡು ಅಂಚ ಕನ್ಯರ ರವೀಂದ್ರ ಪೂಜಾರಿ ಹಾಯ್ ಅಕ್ಕ ಪನ್ನೊಂದುಲ್ಲೇರು ತುಲ್ನಾಡ್ ರೈಡರ್ ಪನ್ನೊಂದುಲ್ಲೇರು ಅಮೀದ್ ಅಣ್ಣ ಕಲ್ಲಡ್ಕ ಸ್ಟಾಪ್ ಬೋರ್ಡು ರವೀಂದ್ರ ಪೂಜಾರಿ ಎಂಚ ಉಲ್ಲಾರು ಕೇನೊಂದುಲ್ಲೇರು ರವೀಂದ್ರ ಪೂಜಾರಿ ಲೈವ್ ಕೊಂಜಿ ಲೈಕ್ ಕೊರ್ಲೇವೆ ಹೋಸ್ಟಲ್ ಗುಂಡು ನೀರಿಡು ಆಮ್ಲೆಟ್ ಮಂತ್ಲೆ ಅವು ವಿಡಿಯೋ ವೈರಲ್ ಹಾಕೊಂಡು ನೀರಿಡು ಆಮ್ಲೆಟ್ ಮಂತಂಡ ಅವದೆ ತುಲ್ನಾಡ್ ರೈಡರ್ ಪನ್ನೊಂದುಲ್ಲೇರು ರವೀಂದ್ರ ಅಣ್ಣ ನಮಸ್ತೆ ಪನ್ನೊಂದುಲ್ಲೇರು ಬಯ್ಯಾಗ ದಾದೆ ಕಜ್ಜಿಪ್ ಪನ್ನೊಂದುಲ್ಲೇರು ಬಯ್ಯಾಗ ವೆಜ್ಜಿ ಕಜ್ಜಿಪ್ ದಾಲೆಗ್ ವೆಜ್ಜಿ ಕಜ್ಜಿಪ್ ಅವೇ ಅತ್ತು ನಾನ್ ವೆಜ್ ಬರ ದಾಲೆ ಇಜ್ಜಿ ವೆಜ್ಜಿ ಮನೆ ಸೂರಜ್ ಐಸ್ ಪೈಂಟ್ ಕೊರ್ಲಿ ಪನ್ನೊಂದುಲ್ಲೇರು ಅನ್ನ ವೆಡ್ಡ ಬೇಲದೆ ರಾಧೆ ಯೂಟ್ಯೂಬ್ ಬುರ್ದು ಐಸ್ ಪೈಂಟ್ ಕೊರಿಯರು ಮಂಗ್ಳೂ ಗುಂಡು ಪನ್ನೊಂದುಲ್ಲೇರು ಕೋಸ್ಟಲ್ ಯಾನ್ ಡಬಲ್ ಆಮ್ಲೆಟ್ ಅತ್ತ ಮೂಲು ಪನ್ನೊಂದುಲ್ಲೇರು ತುಲ್ನಾಡ್ ರೈಡರ್ ಬಂದರು ಕುಯ್ಯದು ಪಕ್ಕಸ್ ಪಾಡ್ಲಿ ಪಿಕ್ಕಸ್ ಪಾಡ್ಲಿ ಎಂಕ ಪಕ್ಕಸ್ ತೋಜಿದ್ಯೋ అయిపోదు ఏ తోజును దాద ಗೊತ್ತಲೆ ಓಲ ಅಂಚೆ ದೇನ್ ಬಿಡೋಚೆ ಯೂಟ್ಯೂಬ್ನು ಇದು ಪುರ ಮಂತಿಪ್ಪರೆ ತಿಕ್ಕಂಜಿದುಲೆ 500 1 ಸಾವಿರ ಸಬ್ಸ್ಕ್ರೈಬ್ ಅಂತ ಸುಲಭ ಆಗ್ತದೆ ಆತ ಬಂಗ ಬೈದನದೆ ಗುಂಡು ಗುಬ್ಲು ಕೊರ್ಲೆ ಗುಂಡು ಗುಬ್ಲು ಕೊರ್ಲೆ ಗುಂಡು ಕೊರ್ತಿದ್ಯಾ
ಗುಂಡು ಕೊರಿಯಾವೆ ಬ್ಲೂ ಅಕ್ಕ ಈರೆಗೆ ಏತು ಜೋಕುಲು ಎಂತ ರಡ್ಡಿ రెడ్ జోకులు స్టేటస్ అడిగి అవునమ్మా 5 నిమిషాలు కరెక్ట్ ಒಂದಂತೆ ಮುಗಿಸಿ ನಾನು 5 ನಿಮಿಷಕ್ಕೇ ಕರೆಕ್ಟ್ ಒಂದೇ ಅಂತ ನಾವು ಮುಗಿ ಒಂದಕ್ಕೆ ಬಂದಾಗ ತುಳುನಾಡು ರೈಡರ್ ಬಂದಿರು ಕೋಸ್ಟಲ್ ತುಳುನಾಡು ಅಂತ ತಿಳ್ಕೊಂಡಿಲ್ಲೇರು ರವೀಂದ್ರ ಪೂಜೆಗೆ ಇಲ್ಲು ಅಲ್ಪ ಎನ್ನ ಇಲ್ಲ ಕುಡ್ಲಾಡಿ ಹೊಸಕ್ ಭಕ್ತನಾಗ್ಲು ಕ್ಲೀನಾಗ್ಲು ಒಂದು ಲೈಕ್ ಕೊಡ್ಲಿಲ್ಲ ಇವಾಗ ಬೊಕ್ಕ ಬೊಕ್ಕ ಮೈನು ತೀರಕೊಂಡು ತೊಲೆ ಯಾನು ದಾದ ಗೊತ್ತಲ್ಲ ಈತ 2.5 ವರ್ಷ ಯಾನು ಲೈವ್ ಪೂರ ಬೈಜು ಗೊತ್ತಾಂಡೆ ಯಾನು ವಿಡಿಯೋನೇ ಪಾಡ್ದು ಮಂತೀನಿ ವಾಚ್ ಅವರ್ ಆಡು ಸಬ್ಸ್ಕ್ರೈಬ್ ಆಡು ವಿಡಿಯೋ ಪಾಡ್ದೆ ಮಂತೀನಿ ಬಂದ ಮಸ್ತ್ ಯಾನು ಶೇರ್ ಮಂತೋರ್ತೆ ಮಸ್ತ್ ಶೇರ್ ಮಂತೆ ಮೈನ್ ನಮ್ಮ ವಿಡಿಯೋ ಪಾಡಿನಾಗ ದಾದ ಗೊತ್ತಿನ ಗ್ರೂಪ್ ಪೂರ ವಿಡಿಯೋ ಪಾಡ್ಬೇಕು ಗ್ರೂಪ್ ಪೂರ ವಿಡಿಯೋ ಪಾಡಿನಾಗ ನಮ್ಮ ಗ್ರೂಪ್ ಒಂದು 50 ಜನ ಇರ್ತಾನೆ ಒಂದು 15 ಜನ ಓಪನ್ ಬಂದು ತೀರ್ನೆಲ್ಲ ಯೂಸ್ ಆಡತ್ತೆ ಅಲ್ಪ ನಿಕ್ಲು ಮೈನ್ ಅಂಚೆ ಮಂತ್ಲೆ ವಿಡಿಯೋ ಪಾಡ್ನಾಗ ಮೈನ್ ಶೇರ್ ಕೊರ್ಲೆ ವಿಡಿಯೋನು ಅವು ಬೊಕ್ಕ ಬೊಕ್ಕನಾಗ ಆಪುಲು ಗೊತ್ತಾಂಡೆ ವಿಡಿಯೋ ಪಂಡ ಹೊರ ನಿಕ್ಲ ವಿಡಿಯೋನ ಎರಾಂಡಲ್ಲಿ ಇಷ್ಟ ಮಂತೇರೊಂದು ಪಂಡ ಬೊಕ್ಕ ನಿಕ್ಲ ವಿಡಿಯೋ ಪಾಡೊಟ್ಟಿಗೆ ಅಪ್ಪ ತೂತೇರು ನಮ್ಮ ಪನ್ನೋಡ್ನಿಜ್ಜಿ ಇಂದು ಮಂತ್ಲೆ ಪಂಡದು ಯಾನು ಇತ್ತೆತ್ತ ಶೇರ್ ಮನ್ಪು ಜಾತೆ ಎನ್ನ ಇಂಚ ಗ್ರೂಪ್ ಗೊಂಜ ಇಂಚ ಪಾಡು ಅಂತಂದೆ ಬೊಕ್ಕ ಇಂಚೆ ಯಾನು ಎನ್ನ ಇಂಚ ಬಂದು ವರ್ಷ ಬಂದು ಬಂದು ಏರೆಗ್ಲ ಶೇರ್ ಮನ್ಪುಜ್ಜಿ ಆವಡು ಬಂದು ಅಪ್ಪಗಪ್ಪರ ಎಣ್ಣೆ ಹಾಕೊಂಡು ಪಂಡ ನಮಕ್ ವ್ಯೂಸ್ ಬೋರ್ಡು ಅಂಚು ಪುರಿಪ್ಪುಂಡು ಸಬ್ಸ್ಕ್ರೈಬ್ ಆವಡು ವಾಚಿಂಗ್ ಅವರ್ ಆವಡು ಮೈನ್ ಇಪ್ಪುಂಡು ನಮಗೆ ಐಸ್ ನಂದಕ್ಕ ಇರ್ನ ಇಲ್ಲು ಅಲ್ಪ ಐಸ್ಗೆ ತುಂಬುದು ನುಂಗ ಅವಡಗೆ ತುಳುನಾಡು ರೈಡ ಬರಂದುಲ್ಲೇರು ಗುಂಡು ಪಂಗ ಎಂಚಿ ಅವಸ್ಥೆ ಮಾರ ಒಂಜಿ ಗಿಫ್ಟ್ ಕೊರ್ಪಿನ ಜನ ಇಜ್ಜಿ ಮೂರು ಇಜ್ಜೆ ತೂಕ ಐತೆ ನೆಕ್ಸ್ಟ್ ಮಿನಿ ಉಪ್ಪೇರು ಬಣ್ಣಗ ಬಣ್ಣ ಬಲೆ ಲೈವ್ ಬಲೆ ಕೊರ್ವೇರು ಇತ್ತಂದು ಪೂರ ಪಂಡ ಇತ್ತಿನ ನಿಕ್ಲೆಗ್ ಪೂರ ಕೊರ್ತಿನ ಹಾಕ್ಲದೆ ಮುಲ್ಪೆಪ್ಪುನಿ ಇನಿತ ದಿನ ದಾಲ ಪ್ರಯತ್ನ ಇಜ್ಜಿ ಮೂಲು ಓಲು ಪೋಂಡಲಾಗೆ ಅವು ಇನಿತ ದಿನ ಇಡ್ಡೆ ಜಾನ ಅದೇ ಡೌಟು ಕವಿ ಕೊರ್ಪಾರ ಗಿಫ್ಟ್ ಕೇಳೋದಿಲ್ಲ ತುಳುನಾಡು ರೈಡರ್ ಕೋಸ್ಟಲ್ ಕೇಳೋದಿಲ್ಲ ಸೂರಜ್ ಐಸ್ಗೆ ಪೈಂಟ್ ಕೊರ್ಂಡ ದುಂಬು ಐಸ್ ಐಸ್ದ ನೀರ್ದ ಕಸೆ ಆಜೋಡು ಉಂಟುದೆ ಬಲ ಅಂದು ತುಳುನಾಡು ರೈಡರ್ ಅಂದ್ರೆ ಕವಿ ಇಜ್ಜೇರು ಆತ ಬಲ ಕೊರ್ಬು ತೀರ ದೆಕ್ಕಿನ ಜನ ಆಂಡ ಉಳ್ಳೇರು ಮೀನಿ ಉಮೇಶ್ ಸಾಲಿಯನ್ ಸುಲತ ಕಾಣುವುದಿಲ್ಲ ಬಂದು ಉಮೇಶ್ ಸಾಲಿಯನ್ ಸುಲತ ಕೊಲ್ಲಲಿ ಸುಲತ ಕೊರೆಲ್ವಲ್ಲ ಚಂಚಿ ಇಂಚಿಂದು ಬೊಕ್ಕೊಂಜಿ ದಾದು ಗೊತ್ತುಂಡೆ ಈತ ಪನ್ಪುಂಡು ನಮ್ಮ ಅಂದೆತ್ತಿನತ್ತು ಕೆಲವರು ತೂಪುನಾಕ್ಲೆಗ ಒಂಜಿ ಇಂದು ಸಿಲ್ಲಿದ ನಮ್ಮತ್ತೆ ವಿಡಿಯೋ ಪಾಡು ಆಕ್ಲೆ ವಿಡಿಯೋ ಫೋನಾಗ ಒಂಜಿ ಮನ್ಪೇರು ಪಾಡುವೆರು ಇದೆಲ್ಲ ಬೇಲೆ ಜಂಚೆಪ್ಪುಂಡು ಅಡ ಮಸ್ತ್ ಬಂಗ ಬರ್ಪಂದ ಮಂತನಾಕ್ಲೆ ಗೊತ್ತಿಪ್ಪುಂಡು ವಿಡಿಯೋ ಒಂಜಿ ಮಂತದು ಐನು ಎಡಿಟ್ ಮಂತದು ಐನು ಪಾಡ್ದು ಇಂದು ಮಂತನ ಮಸ್ತ್ ಸುಲತ ಉಮೇಶ್ ಸಾಲಿ ಅಂತಲೇನೆ ಸುಲತಾವೆ ತುಳುನಾಡು ರೈಡರ್ ಬಂದ್ರೆ ಉಮೇಶ್ ಅಣ್ಣ ನಮಸ್ತೆ ಬಂದು ತುಳುನಾಡು ರೈಡರ್ ಬಂದ್ರೆ ದುಡ್ಡುದ ತೋಟ ಓಲು ಬಂದು ಅಕ್ಕ ಗೋಡೆದ್ದು ಇತ್ತು ನಾವು ಎಂಚೆ ದುಡ್ಡುದ ತೋಟ ಓಲು ಬಂದು ಓಲು ಕೋಂಡು ಓಲು ಕೋಂಡು ಅಕ್ಕ ಓಲು ದುಡ್ಡದ ತೊಟ್ಟೆ ಓಲು ತೊಟ್ಟೆ ತೊಟ್ಟೆ ಓಲು ಕೊಂಡು ಅಕ್ಕ ಗುಡ್ಡೆಡು ತೊಟ್ಟೆ ಅಂದ ಓಡಿತ್ತು ನಾವು ಗೋಡೆದ ತೊಟ್ಟೆ ಓಡೆ ಪೋಣುಂಕೆನ್ನ ಒಂದು ಪ್ಲೇಸ್ ಚೇಂಜ್ ಒಂಜಿ ನಿಮಿಷ ಲಾಸ್ಟ್ ಪನ್ನೆ
ಆನಂದ್ ಎಸ್ ಅಕ್ಕ ಆಯ್ ಪನಂದುಲ್ಲೇರು ನಾನು ತಿಕ್ಕಲ ಸುಷ್ಮಿ ಆನಂದ್ ಒಂಜಿ ಲೈವ್ ಲೈಕ್ ಕೊರ್ಲಿ ತುಲ್ನಾಡ್ ರೈಡರ್ ತೊಟ್ಟೆ ಪನಂದುಲ್ಲೇರ ಅಂದಿ ತೊಟ್ಟೆ ಏನ್ ತೋಟದ ಅಂಚೆಗೆ ತೋಜಿ ನೀನು ತುಲ್ನಾಡ್ ರೈಡರ್ ಆನಂದ್ ಅನ್ನ ಹೆಲೋ ಪನಂದುಲ್ಲೇರು ಎಂತ ತೋಜಿ ಏರೆ ಲೈವ್ಗೆ ಇನ್ನ ಲೈಕ್ ಕೊಡ್ತಿದ್ದಾರೆ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಲೈವ್ ಎಂಡ್ ಅಂತ ಬಾಯ್ ಬಾಯ್ ಒಂದೇ ತಿಂಗಳು ಓದು ಸುಸ್ಮಿ ಬೋಲ್ ಪ್ರದೀಪ್ ಕುಮಾರ್ ಮೆಂಡನ್ ಹಾಯ್ ತುಳುನಾಡು ರೈಡರ್ ಮೂಲಪುರ ಯಾನಸ್ ಫ್ರೆಂಡ್ಶಿಪ್ ತುಳುನಾಡು ರೈಡರ್ ಮೂಲಪುರ ಎನ್ನ ಫ್ರೆಂಡ್ಸ್ ಇಪ್ಪುನಕ್ಕ ಅಂದ ಅವೇ ಬೇಕಂದ್ರೆ ತಕ ಬೈಜಾರೆ ಭತ್ತನ ನಿಕ್ಲೆಲ್ಲ ಒಂಚೂರು GM ದುಬೈ ಕಮ್ಯುನಿಟಿಯಲ್ಲಿ ಪೋಸ್ಟ್ ಇದೆ ಲೈಕ್ ಮಾಡಿ ಎಲ್ಲರೂ ಜೋಡಿ ಪೋಸ್ಟಿಗೆ ಪನದುಲ್ಲೇರು ಫಸ್ಟ್ ಅಲ್ಲ ಅಕ್ಕ ಈರು ಓದನಾಗ ಬಸ್ ಹೋಗುಂಡು ಅಂದೆ ಒಂಜಿ ಅವು ಅಕ್ಷರ ತೋಜಿ ಕನ್ನಡಕ ಪಾಂಡಲ ಪಂಡ ಫುಲ್ಲು ಕಂಡು ಹೋತು ಹೌದೇ ಗೊತ್ತಿತ್ತು ತುಳುನಾಡು ಕೋಸ್ಟಲ್ ತುಳುನಾಡು ತೆಲ್ಕೊಂದಿಲ್ಲೇರು ಅಕ್ಕ ಬಾಯ್ ಬಾಯ್ ಓಕೆ ಇನ್ನು ഞാൻ എണ്ണ വന്നൊന്നുമില്ലേ ಕನ್ನಡ ವಾಚಿ ಲೈವ್ ഞാൻ ಎಲ್ಲೇ ಆಡ ಲೈವ್ ನನತು ಕೊಡು ಒಂಜಿ ವಾರ ಬಿಡ್ದು ಅಂಚೆ ಲೈವ್ ಬರ್ಪೆ ಲೈವ್ ಬರ್ಪುಜಿ ಸ್ಟಾಪ್ ಮಾಡ್ತೇವೆ ಹೊರ ಒಂಜು ವಾರ ಅಂಚೆ ಬರ್ತಾ ಲೈವ್ ಏಪಲ ಬರ್ಪುಜಿ ರೈಡರ್ ಕಮ್ಯುನಿಟಿ ಪೋಸ್ಟ್ ಇದೆ ಲೈಕ್ ಮಾಡಿ ಬಂದುಲ್ಲೇರು ಮಂಗ್ಳೂರು ಗುಂಡು ಬಂದುಲ್ಲೇರು ಭಾರಿ ಕಷ್ಟ ಉಂಡು ದಾಯಿಗೆ ಭಾರಿ ಕಷ್ಟ ಉಂಡು ತುಳುನಾಡು ರೈಡರ್ GM ಹೆಲೋ ಬಂದುಲ್ಲೇರು GM ದುಬೈ ಬಂದುಲ್ಲೇರು ಗುಂಡು ಕಮ್ಯುನಿಟಿ ಪೋಸ್ಟ್ ಇದೆ ಲೈಕ್ ಮಾಡಿ ಬಂದದ್ದು ಹೌದಾ ಅದೇ ಗುಡ್ ಮಾರ್ನಿಂಗ್ ಕೊರೊಂದುಲ್ಲಾರ ತುಳುನಾಡು ರೈಡರ್ GM ಬಂದುಲ್ಲೇರು ಓಕೆ GM ದುಬೈಗೆ ಬಂದುಲ್ಲಾರ ಯಾನವು GM ಬಣ್ಣಗ ಗುಡ್ ಮಾರ್ನಿಂಗ್ ಅಂಚೆ ಬರ್ತೀನಿ ದುಬೈ ಓದು ಜರ ಅಂಚ ಬಾಯ್ ಬನ್ನಿ ಓಕೆ ಏರೇನು ಅದಕ್ಕೆ ಲೈಕ್ ಕೊಡ್ತಾರೆ ನೀವು ಲೈಕ್ ಕೊರ್ಲಿ ನಾನು ಒಂದು ನೆಕ್ಸ್ಟ್ ಸಾಕು ಇನಿ ಲೈಕ್ ಮಸ್ತ್ ಕಮ್ಮಿ ಆಗಿ ಬೊಕ್ಕ ಇನಿ ಮಸ್ತ್ ಜನಲ ಕಮ್ಮಿ ಆಗತ್ತೆ ಬರ್ತಾನ GM ದುಬೈ ಸ್ಮೈಲ್ ಮಂತೊಂದುಲ್ಲೇರು ತುಳುನಾಡು ಶಾರ್ಟ್ ಮಲ್ತ್ ಪನ್ಪುನ ಶಾರ್ಟ್ ಮಂತ್ ಪನ್ಪುನು GM ಪಂಡದ ಓಕೆ ಓಕೆ ಟೈಪ್ ಮಲ್ತೊಂದು ಉಪ್ಪುನಾಗ ಎನ್ನ ಟೈಪ್ ಮೇಲು ಕುಲ್ಲು ದಿತ್ತಂದು ಮೆಸೇಜ್ ಸೆಂಡ್ ಆನಾಗವು ಬಲ್ತಂದು ಮಲ್ಲೇದು ಬದಿಕೆರ ಬಿಡ್ಲು ಮೇಲಿಲ್ಲ ಓಕೆ ಬಾಯ್ ನಾನು ನೆಕ್ಸ್ಟ್ ನನ್ನ ತೂಕ ಲೈವ್ ನನ್ನ ನೆಕ್ಸ್ಟ್ ತೂಕ ಒಂದು ವಾರ ಬಿಟ್ಟು ಬರೀ ಎಲ್ಲ ಅವು ಹತ್ತತ್ತು ಎಲ್ಲ ಪನ್ನೀರ್ ಹಾಕುಜಿ ಎಲ್ಲೇ ಆಡ ಲೈವ್ಡು ಕುದ್ರೋಳಿ ತುಚ್ಕೋವೆ ಅಪ್ಪಗ ಲೈವ್ ಬಲೆ ಪೂರ ಇರಲ್ಲ ಕೊಡಿ ಲೈಕ್ ಪನೊಂದುಲ್ಲೇರು GM ದುಬೈ ತುಳುನಾಡು ರೈಡರ್ ಪನೊಂದುಲ್ಲೇರು ಓಕೆ GM ಪನೊಂದುಲ್ಲೇರು ಓಕೆ ಬಾಯ್ ನೆಕ್ಸ್ಟ್ ತೂಕ ಸಿಸ್ಟರ್ GM ಸಿಸ್ಟರ್ ಲೈಕ್ ಕೊರ್ಲ ಪನೊಂದುಲ್ಲೇರು ಎನ್ನ ಮಗಲೆಂತೊಲೆ ಅಲೆಗೆಲ್ಲ ಡ್ರೆಸ್ ಬೇಲೆಗೆ ಒಂದು ಕಲರ್ ಡ್ರೆಸ್ಸಿಗೆ ಅಂಚ ಕಲರ್ ಡ್ರೆಸ್ ಬಾಂಡಿ ತೂಂದಿಲ್ಲ ಎಲ್ಲೆಗೆ ಸೂರ್ಯ ಪ್ರವೀಣ್ ಬರ್ತೀರ ಹಾಯ್ ಹಾಯ್ ಪನೊಂದು ಸೂರ್ಯ ಪ್ರವೀಣ್ ಲೈಕ್ ಕೊರ್ಲೆ ಎನ್ನ ಲೈವ್ಗೂ ಹೀರ ಎನ್ನ ಲೈವ್ ಎಂಡ್ ಮನ್ಪನಾಗ ಬರ್ತಾರ ಬೊಟ್ಟು ಎಲ್ಲಿಯದಿಲ್ಲ ಅದಕ್ಕೆ ಬಿತ್ತನ ನಂಜುಂಡು ಏಕೆ ಬಿತ್ತೋಲ್ದಿಯಾ ಬಂಗಾರ ಸೂರ್ಯ ಪ್ರವೀಣ್ ಒಂಜಿ ಲೈಕ್ ಕೊರ್ಲೇವೆ ಎನ್ನ ಲೈವ್ಗೂ ಸುಷ್ಮೆ ಸೂರಯ್ಯನೇ ಓಂದಿ ಏ ಉಂಡತೆ ಅಪ್ಪ ಸಾರಿ ಅವೇ ಸೂರಯ್ಯ ಬಂದರದೆ ಹಾಸ್ಟೆಲ್ ಓಕೆ ಓಕೆ ಸೂರಯ್ಯ ತುಳುನಾಡು ರೈಡರ್ ಏಲರೇಕ ಬಲೆ ಅಕ್ಕ ಓಕೆ ಓಕೆ ಏಲರೇಕ ಬರ್ಪೇವೆ ಆರೆ ಪನ್ನೊಂದು ಸೂರಯ್ಯ ಪ್ರವೀಣ್ ಬಂದು
ಡನ್ ಪನೊಂದುಲ್ಲೇರು. ಓಕೆ ಬಾಯ್ ಬಾಯ್ ಬಾಯ್. ನನವರ ತಿಕ್ಕಗ ಸುನೀತಾ ಅಣ್ಣ ಸುನೀತಾ ಹಾಯ್ ಪನೊಂದುಲ್ಲೇರು. ಅವು ಎನ್ನತ್ತು ತುಲ್ನಾರಾಯ್ಡು ಬಂದು ಏಳರಿಗೆ ಲೈವ್ ಉಂಡು ಬಲೆ ಈಸಿ ರೆಸಿಪಿ ಪನೊಂದುಲ್ಲೇರು. ಓಕೆ ಬೈ ಬೈ. ಓಕೆ ನಾ ಮೆಗ್ದಿನ ಮಗಳಿಗೂ ಜಾಸ್ತಿ ನಮಸ್ಕಾರ ಅಂದು ಯಾವ ಸ್ಟಾಪ್ ಮನ್ಕ್ಲು ಉಂತಲೆ ಇರೇನ ಇಂಗ್ಲಿಷ್ ಮಾಸ್ಟರ್ಗೆ ಅವಾರ್ಡ್ ಕೊರಡಿ. ಇಂಗ್ಲಿಷ್ ಮಾಸ್ಟರ್ ಕೊರ್ಲೆ ಪೋದು ಅವಾರ್ಡ್ ಕೊರ್ಲೆ ಇಂಗ್ಲಿಷ್ ಮಾಸ್ಟರ್ ಕುಸ್ತಿ ಅವು ಪಾಪ ಆರೇಗದ ಆಲ ಮನ್ಪೇರ ಅಪ್ಪುಜಿ ನಮ್ಮ ಮಂಡೆ ಸರಿ ಬೋಡದೆ ಮಂಡೆ ದಡ್ಡ ಮಂಡ ಇಂಗ್ಲಿಷ್ ಪೊಗ್ಗು ಜಾತಿ ಕಲ್ಪನಾಗ ಮಾಸ್ಟರ್ನಕ್ಲೆ ದೂರ್ನಾವ ಮಾಸ್ಟರ್ನಕ್ಲೆ ಕಲ್ತದೆ ಮಾಸ್ಟರ್ ಆತನೆ ಅದ ಮಾತೆರೆಗ್ಲ ನಮಸ್ಕಾರ ಪನಂದುಲ್ಲೇರು. ತುಲ್ನಾಡ್ ರೈಡರ್ ತೆಲ್ತೊಂದುಲ್ಲೇರು. ಅಂದೇತ ಇಂಗ್ಲಿಷ್ ಉಂಡತಿ ಪೌರ ಫುಲ್ ಹೆಂಗತ್ತೇನೆ ಪೂರಲ್ಲಿ ಒಂದೆಲ್ಲ ಹುಷಾರಿ ಪೂಜರತಿ ಕಲ್ಪನೆಡು ಅಂಚೆ ಯಾನ ಕಲ್ಪನೆಡ್ದಲ್ಲ ಹುಷಾರಿದ್ದಾನೆ ಕಲ್ಪನೆಡ ದಡ್ಡಿ ಇರ್ತೇನೆ ಆನ ಇಂಗ್ಲಿಷ್ ಪನ್ಪಣ ಮಾಡ್ತಿ ಇಂಗ್ಲಿಷ್ ಬಕ್ಕಲ್ಲ ದಾಲ ಇಚ್ಚಿ ಏನಾನ ಇಂಗ್ಲಿಷ್ ಟೀಚರ್ ಲಾಸ್ಟ್ ಗೊರ ಕುಲ್ಲ ಅದನ್ನತೆ ಅವರ ಫಸ್ಟ್ ಲಾಸ್ಟ್ಗೆ ನಡುಟು ಎದುರು ಕಂತು ಕುಲ್ಲದಿತ್ತೇರು ಅವರ ಗೊತ್ತಾನೆ ಮಂಡಿಗೆ ಪಾಡು ಮಲೆಗೆ ಇಂಗ್ಲಿಷ್ ಬಂದದು ಎದುರಲ್ಲಿ ಕುತ್ಕೋ ಸರಿ ಕಲಿ ಅಂತ ಯಾನ್ ಎದುರು ಕುಲ್ಲಂಡ ಲಾತಿ ಒಂಜಿ ಅಲ್ಲ ಪಿರಾಡು ಕುಲ್ಲ ಒಂಜಿ ಎದುರು ಕುಲ್ಲ ಒಂಜಿ ಅಂಚೆ ಎತ್ತನು. ಥ್ಯಾಂಕ್ ಯು. ಇನ್ನು ಕಾಸ್ಟೆಲ್ ತುಳ್ನಾಡು ರೈಡರ್ ಪನೊಂದುಲ್ಲೇರು. ಲತೀಸ್ ಬತ್ತೇರು ಹಾಯ್ ಪನೊಂದು ಲತೀಸ್ ಒಂಜಿ ಲೈಕ್ ಕೊರ್ಲೆನ್ನ ಲೈವ್ಗು ತುಳ್ನಾಡು ರೈಡರ್ ಲೆಕ್ಕದಲ್ಲಿ ಸ್ವಲ್ಪ ಹಿಂದೆ ಪನೊಂದುಲ್ಲೇರು. ಇರ್ ಲೆಕ್ಕಡಲ್ಲ ಮಲ್ಲೆಜ್ಜಿ ಮಾರೆ ಸ್ವಲ್ಪ ಹಿಂದೆ ಅಂಡಲ್ಲ ಲೆಕ್ಕ ಕೈಟ್ ಇಂಚೆಂಜ ಅಂತದ್ದು ಲೆಕ್ಕ ಅಂತದ್ದು ಪನಲ್ಲಿ ಕಾಸ್ಟಲ್ ತುಳ್ನಾಡು ಪನೊಂದುಲ್ಲೇರು ಇಂಚಿನ ಒರಿಜಿನಲ್ ಸೂರ್ಯಲೆತ್ತ ಪೋದು ಆತನು ಎಸಿ ರೆಸಿ ಪನೊಂದುಲ್ಲೇರು. ಇಂಗ್ಲಿಷ್ಗೆ ಜೈ ಜೈ ಅಸ್ಮ ಬತ್ತೇರು ಇಂಗ್ಲಿಷ್ 0 ಮಾರ್ಕ 0 ಒಂಚೂರು ಸಾಧಾರಣ ಬರೋಂದಿತ್ತನು ಬಾರಿ ಬಂಗಾಡು ಬರೋಂದಿತ್ತನಿ. ಅಸ್ಮ ಎಂಕ ಲೈಕ್ ಕೊರ್ಲೇವೆ ಲೈವ್ಗೆನ್ನ ತುಳ್ನಾಡು ರೈಡರ್ ಪನೊಂದುಲ್ಲೇರು. ಎನ್ನ ಸೂರಯ್ಯ ಚಾನೆಲ್ ಉಂಡ ಪನೊಂದುಲ್ಲೇರು. ಥ್ಯಾಂಕ್ ಯು ಕೋಸ್ಟಲ್ ತುಳ್ನಾಡು ಪನೊಂದುಲ್ಲೇರು. ಸೂರಯ್ಯ ಸರಿ ಅದೇ ಮನ್ನನ ಪ್ರವೀಣ್ ಈಸಿ ರೆಸಿಪಿ ಅಸಂಸಿ ಸಾಯಿ ಪನೊಂದುಲ್ಲೇರು. ಇನ್ನ ಜಯ ಅಶೋಕ್ ಬತ್ತೇರು ಹಾಯ್ ಪನೊಂದು ಜಯ ಅಶೋಕ್ ಎನ್ನ ಲೈವ್ ಗೊಂಜಿ ಲೈಕ್ ಎನ್ನ ವಾಟ್ರೇಜ್ ಐಟ್ ಎప్పుడు ಈ ರೀತಿ ಲತೇಸ್ ಲತಕೇನೊಂದೇರು ಎಂಚೆ ಉಳ್ಳರಿ ಹುಷಾರುಳ್ಳಿ ಲತೇಸ್ ಈಸಿ ರೆಸಿಪಿ ಪನೊಂದುಲ್ಲೇರು. ಏತ್ ಸ್ಕೂಲ್ ಪೋತಾರು ಯಾನ ಸ್ಕೂಲ್ಗೆ ಪೋತೆ ಏತ್ ಬುಟ್ಟ ಪೋತೆ ಯಾವತೆ ಕೋಸ್ತಾಲ್ ತುಳ್ನಾಡು ಕೋಸ್ತಾಲ್ ತುಳ್ನಾಡು ಎನ್ನ ಬದಾರು ಪ್ರದೀಪ್ ಕುಮಾರ್ ಮೆಂಡೋನ್ ತುಳು ಲಾಯಕ್ ಪಾತಿರುವರು ತುಳು ದಾನೆ ಪಾತೆರಂದೆ ತುಳು ಎಂಕ್ಲು ತುಳುವೆ ಪಾತಿರು ನಾಕ್ಲ ಅಂಚ ತುಳು ಶೋಕ್ ಪಾತಿರುವ. ಜಯ ಸೋಕ್ ಪನೊಂದುಲ್ಲೆ ಲೈಕ್ ಡನ್ ಬಂದು ಥ್ಯಾಂಕ್ ಯು. ಅಸ್ಮ ಪನೊಂದುಲ್ಲೆ ಆಯ್ ಈಸಿ ರೆಸಿಪಿ ಬಂದು ಸೂರಯ್ಯ ಪನೊಂದುಲ್ಲೇರು. ಸಾರಿ ಟೈಪ್ ಮಿಸ್ಟೇಕ್ ಟೈಪ್ ಮಿಸ್ಟೇಕ್ ಯಾನು ಓದುನಿ ಬಾರಿ ಬಂಗಡಿ ಇರ್ತೀರ ಟೈಪ್ ಮಂತೆಲ್ಲ ಮಿಸ್ಟೇಕ್ ಬಂತಾರ ಬಾರಿ ಕಷ್ಟ. ಈಸಿ ರೆಸಿಪಿ ಪನೊಂದುಲ್ಲೇರು. ಓ ಮಗನೇ ಅಮ್ಮ ಲೈವ್ ಮಾಡೋದು ಓದಿರ್ನಿ ಕಷ್ಟ ಅಪ್ಪನ ಮಾರ ನೀನೇ ಹೋಗಿ ಸಾಲ್ವ್ ಮಾಡು. ಲತೇಸ್ ಪನೊಂದುಲ್ಲೇರು ಎಲ್ಲ ಕುದ್ರೋಳಿ ಬಲೆ ಬಂದದು ಅಂದ್ರೆ ಪೋಡು ಕುದ್ರೋಳಿ ಪೋದು ಬರೋದು ತುಳ್ನಾಡು ರೈಡರ್ ಬಂದದು ಸೂರ್ಯ ಸೂರಯ್ಯ ಅವರೇ ಚಾನೆಲ್ ಉಂಟಾಕೇನೊಂದುಲ್ಲೇರು.
ಶಾಲ್ ಗೊಡ್ಚಾನೆ ಶಾಲಿ ಪರ್ ಸೊಪ್ಪು ಗ್ರ್ಯಾಂಡ್ ತೋಜು ಗ್ರ್ಯಾಂಡ್ ಎನ್ನ ಮದಿಮೆ ಗತ್ತೆ ಬೋಕು ಎಂತ ಓದಿದ್ದು ಕೆಬಿತ ಅಂದುಲ ಆವು ಮರೆದಿ ಕೆಬಿತ ಓದಿದ್ದು ಮಲ್ಲ ಮಾರ್ರೆ. ಎಲ್ಲಿ ಅಡ್ಗಲ್ಲ ಈಸಿ ರೆಸಿಪಿ ಪನೊಂದುಲ್ಲೆ ಅವೇ ಮಲ್ಲ ಏನ ಜೋಗ್ಲು ಪಾತಿರುದಿಲ್ಲ ಯಾನ್ ಪಾತೇನೆ ದದೆ ಯಾನ್ ಓದುನ ನಿಮಿಷ ಒಕ್ಕ ಪಿರ ಸ್ಕಿಪ್ ಅನ್ಕೋದು ಓದೊಂದು ಪೋನನೆ ಯಾನ್ ಓದುನಾಗನೆ ಅವು ದುಂಬು ಬಲಿತೊಂದು ಹಾಕೊಂಡು ಮಲ್ಲ ಓದುನಾಗನೆ ಇದು ಹಾಕೊಂಡು ಎಲ್ಲಿ ಅಡ್ಗಲ್ಲ ಮಲ್ಲ ಶೋಕೋಜುನು ಮಾರೆ ಅಂದ್ ಇತ್ತು ಪುರ ಮಲ್ಲ ಈಸಿ ರೆಸಿಪಿ ಪನೊಂದುಲ್ಲೆ ಕೆಬಿತಾವು ಸೋಕುಂಡು ಗೆಲೆ ಸೋಕುಂಡನೆ ಏನ ಬಾಟಲ್ ಗೆಬೋ ಪ್ಯಾಂಡೆ ಗೆ ದಿತ್ತುನಿ ಪಾಡಿ ಯಾವ ಬಂದ ಇತ್ತನೆ ಕೊರ್ರ ಗಿಂಚ ದಕ್ಕ ಓಕೆ ಥ್ಯಾಂಕ್ ಯು ಇತ್ನಟೆ ನಾ ಲೈವ್ ಗೆ ಬರ್ತೀನಿ ನನಗೆ ಫುಲ್ ನರಕಂತ ಪೂರೆ ರೆಗ್ಲಾ ಥ್ಯಾಂಕ್ ಯು ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಎಂಕೊರು ಓದುನಾಗ ಮಾಸ್ಟರ್ ಬೆತ್ತ ಪತ್ತೊಂದು ಕಲ್ಪ ಒಂದು ಫ್ರಿಡ್ಜ್ ಇದೆ ಥ್ಯಾಂಕ್ ಯು ಬೈ ಬೈ ಹ್ಯಾವ್ ಯಾವ ಥ್ಯಾಂಕ್ ಯು ಓಕೆ ಬಾಯ್ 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 ಹ್ಯಾವ್ ಅ ಬರ್ತ್ಡೇ ಬಾಯ್ ಬಾಯ್ ಗೈಸ್ ಸಬ್ಸ್ಕ್ರೈಬ್ ಮಾಡಿ ವಿದ್ಯಾ ಇಂದಕ್ಕ ನಿಂದ ಎತ್ತಿಲ್ಲ ಬೊಕ್ಕ ಎಂಡ ಕೇಳೋಚಿ